ಪವಿತ್ರವಾದ ಪಾದಕ್ಕೂ ತರೆದಗ್ಗೌಂಡೆ ಅಪ್ಪಾಜಿ. ಎನ್ನ ಜೀವನದ ಬಗ್ಗೆ ಎಡ್ಡೇನೆ ಆಲೋಚನೆ ಮಲ್ತದೆ, ಸರಿಯಾದ ನಿರ್ಧಾರ ಬರ್ತದೆ. ಗುರುಮಠಕ್ಕೆ ನನ್ನ ಕಡಪಡೆದು ಮಾತಾ ವಿದ್ಯೆಯನ್ನು ಕಲ್ಪನೆ ಅವಕಾಶ ಇರು ಮಲ್ತು ಕೊರಿಯಾರು. ಈ ಕಲ್ಪನೆ ಮಾತ ಕಲ್ತದ ಬತ್ತದ ಜವಣೆರೆ ಒಟ್ಟಿಗೂ ತಿರ್ಗೊಂದುಳ್ಳ ತೂದು ಎಂಕು ಸಂತೋಷ. ಇನಿ ಬತ್ತದ ನಮಸ್ಕಾರ ಮಲ್ತದ ಪಾತಿರೇರ ಸುರುಮಲ್ಪನಾಗ ದಾದನ ವಿಶೇಷ ಉಂಡು ಆಪುಂಡು. ಅಪ್ಪಾಜಿ ಮಗ ಎನ್ನ ಜೀವನದ ಬಗ್ಗೆ ಎಡೇನು ಆಲೋಚನೆ ಮಲ್ತದೆ ಇರಿಂಗ್ ವಿದ್ಯೆ ಕಲ್ಪಾಯರು. ಕಲ್ತನಂಚಿನ ವಿದ್ಯೆಯನ್ನು ಸರಿಯಾದ ಸಾದಿಗೆ ಉಪಯೋಗ ಮಲ್ತೊಂಡು ಆಸೆ ಎನ್ನ ಮನಸ್ಸಿರಿ ಅದಗದಗ ಪುಟ್ಟೊಂದಿತ್ತು. ಆಂಡ ಇರಡ ಪನ್ನೊಂಡಂಚಿನ ಅವಕಾಶ ಸರಿಯಾದ ಇಂಗ್ ತಿಗಿಜಿ. ಇನಿ ಅರಮನೆತ ಚಾವಡಿ ನೆಮ್ಮದಿರಿ ಕುಲ್ಲೊಂದಾರು ಇಂದೇ ಸರಿಯಾಯಿನ ಪೋರ್ತುಂದೇನೆ ಇದೇ ಪಾರ್ಬತ್ತೆ. ಚಂದನಕುಮಾರ ಅಪ್ಪಾಜಿ ಎನ್ನಾಡದ ಬೊಕ್ಕ ಈ ರಾಜ್ಯ ನಿಕ್ಕಿತ್ತು ನಾವು ಅಂದಪ್ಪಾಜಿ. ಏನ ಪ್ರೀತಿದ ಮಗೆ ದೇವರ ಕರುಣ ಒಂಜೇ ಸಂತಾನ. ಎನ್ನ ಭವಿಷ್ಯದಾದ, ಎನ್ನ ಇಲ್ಲದ ಗತಿದಾದ, ಈ ಮನೆತನದ ಭವಿಷ್ಯದಾದ ಇಂಚ ಮಾತ ಒಂಜಿ ಕಾಲಡ್ ಇಂಕ ಆಲೋಚನೆ ಇತ್ತು. ಈ ಬತ್ತಿ ಬೊಕ್ಕ ಈ ಆಯಿ ಬೊಕ್ಕ ಇಂಕಂಚಿನ ಆಲೋಚನೆ ಇಜ್ಜಿ. ನಿನ್ನನ್ನು ಈತ ಮಲ್ಲೆ ಬುಳಪಾಯ ಬಳೆಪಾಯೆ, ಈತ ಎಡ್ಡೆ ಪುದಾರ್ದೀದು, ಈತ ಎಡ್ಡೆ ರೀತಿಯ ವಿದ್ಯಾವಂತೆ ಮಲ್ತದು ಸಂತೋಷಡು ಯಾನಿತ್ತಿಲ್ಲ ದಿಕ್ಕು ಜವಾಬ್ದಾರಿ ದಾಲ ಕುರ್ತುಜಿ ಇಜ್ಜಿ. ಆಂಡಲ ಈ ಬತ್ತದ ಇತ್ತೆ ಇಂಚಿನೋ ಪಣೀರ ಪಿದಾರ್ದ ಅಂದಾಣಗ ಯಾನ್ಲ ಒಂಜಿಗಳಿಗೆ ಆಲೋಚನೆ ಮಲ್ಪೇರ ಬುರುಂಡು. ಅಪ್ಪಾಜಿ ದಾದ ಉಂಡಿಯ ನಿನ್ನ ಮನಸ್ಸುಡು? ಯಾನ್ ಕಲ್ತನಂಚಿನ ವಿದ್ಯೆ ಪ್ರದರ್ಶನಕ್ಕೆ ಬರೋಣ ಆಸೆ ಇಂಕ ದಿಂಜ ಉಂಡು ಮನಸ್ಸರಿ. ವಿದ್ಯೆದ ಪ್ರದರ್ಶನ ಅಂದೆ ನಾನೇ ಲಡಾಯಿಗೆ ಹೋಪನ ಎರಡ್ಲ ಲಡಾಯಿಗೆ ಪಯರಂಡ ನಮ್ಮ ಊರಿಗೆ ಬಗೆನಕ್ಲಿ ಇರ್ಲಿಜ್ಜಿರತ್ತೆ. ಈ ತುಳುನಾಡು ತುಂಡು ತುಂಡು ರಾಜರುಳ್ಳೇರು ಅಂದೆ ಮಾತ ಜೈನೇರ್ಲ ನಂಗೆ ಬೋಡಾಯ್ನಾಕ್ಲಿ. ಬೊಕ ನಮ್ಮ ಜಾತಿಗೆ ಅಹಿಂಸೆ ಪ್ರಧಾನ. ಜೈನೇರು ಹಿಂಸೆ ಮಲ್ಪೇರನೇ ಬಲ್ಲಿಂದುಂಡು, ರಾಜ್ಯ ವಿಸ್ತಾರ ಮಲ್ಪೇರೆ ಹಿಂಸೆ ಮಲ್ಪೊಳಿಂದ ಇತ್ತಿಂಡಲ ಆ ಹಿಂಸೆಗೆ ಒಂಜಿ ಉದ್ದೇಶ ಬೋಡು, ಒಂಜಿ ಕಾರಣ ಬೋಡು. ನಮ್ಮ ನೆರೆಕೆರೆತ್ತಾಕ್ಲಿ ನಮ್ಮ ವಿಶ್ವಾಸ ಡೊಪ್ಪನಾಗ ಆ ಉದ್ದೇಶ ನಂಗೆ ದಾಯೆ. ಲಡಾಯಿಗೆ ಬೋಪಡ ತೀರ್ಮಾನ ದಾಲ ಬೈ ಜಪ್ಪಾಜಿ. ನಾರಾವಿದ ಸೀಮೆ ನಂಗೆ ಬೋಡಾಯಿನಾತ ಯಾವು, ನಿಕ್ಲ ಯಾವು, ನಿಕ್ಲ ಯಾವು, ನಿನ್ನ ಜೋಕ್ಲೆ ಕಾಲಗ್ಲ ಯಾವು ಆಂಡ ಬಕದಾದ ಯಾನಂಜಿ ತೀರ್ಮಾನ ಐತಿ ಬೇತೇನೆ ಬೈದೆ ಬೇತೇನೆ ಕಾಡಿಗೆ ಬೋಡೊಂದುಳ್ಳೆ ಅಪ್ಪಾಜಿ. ಕಾಡಿಗೆ ಅಪ್ಪಾಜಿ ಚಂದನಕುಮಾರ ಯಾನ್ ಇತ್ತೆ ಕೆಲವು ಎನ್ನೊಟ್ಟಿಗೆ ಇತ್ತಿನ ಜವನೇರು ಬಂಡ ಸುದ್ದಿ ಕೇಂಡೆ. ನಮ್ಮ ನಾರಾವಿದ ಮುಟ್ಟ ನಾರಾವಿದ ಮುಟ್ಟ ಇತ್ತಿನ ಜನ ಕಾಡ್ರೆ ಮೃಗಕ್ಲೇನ ಉಪದ್ರ ಭಾರಿ ಜಾಸ್ತಿ ಆತನಿಗೆ. ಆ ಸುದ್ದಿ ಗಳಿಗೆ ಅಳಿಗೆಗಳು ಈರ್ನ ಕೈತೆರೆ ಬತ್ತೊಂದುಂಡಿಗೆ ಈರಾಗ್ಲೇ ಸಮಾಧಾನದ ಪಾತೆರ ಪಣೊಂದುಲ್ಲಾರೆ. ಆತೆತ್ತಿ ಯಾನ್ ಆಲೋಚನೆ ಮಲ್ಪು ಪ್ರಾಯಕ್ಕೆ ಬತ್ತನ ಮಗಿ ಯಾನ್ ಇಪ್ಪಣಗ ಕಾಡಕ್ಕೆ ಬೋದು ಬೋಂಟೆ ಯಾನೇ ದೇರ್ದು ಊರ್ದಕ್ಲೆಗೆಲ್ಲ ಎಡ್ಡೆ ಮೃಗಕ್ಲೆಲ್ಲ ಕೇರ್ದು ಈರ್ನ ಮನಸ್ಸುಗಳ ನೆಮ್ಮದಿ ಯಾನ ಕಲ್ತನಚಿನ ವಿದ್ಯೆಗೆ ಸರಿಯಾದ ಅವಕಾಶ ತಿಕ್ಕಿಲೆ ಕಲಾಪನು ಐಕ್ ಬಡ ದೀರ್ಡ ಕೈ ಮುಗಿದು ನಟ್ಟೊಂಡಪ್ಪಾಜಿ ಎನ್ನ ಪಾಲ್ದು ದೇವೇರಂದು ಯಾನ್ ಈರೇನ್ ನಂಬೊಂದೆ ಈರ್ನ ಆಶೀರ್ವಾದ ಎಂಕ್ ಬೋಡು ಯಾನ ಪೋದು ಬರಡಪ್ಪಾಜಿ. ಬಾರಿ ಬಿರ್ಸಾಯ ದಾಯಪ್ಪಾಜಿ. ಅಪ್ಪಾಜಿ ಮಲ್ಪುನ ಕೆಲಸ ಮಾತ ಯಾನ ಮಲ್ಪು ಎಂದು ಬಿದಾಡ್ದಾನ ಅಂಚತ್ತ ಅಪ್ಪಾಜಿ. ಉಪಕಾರ Kumar ಅಪ್ಪಾಜಿ ನಿನ್ನ ಪಾತೆರಡು ಒಂಜೆಂಕ್ ಗೊತ್ತಾಂಡು. ದಾದಪ್ಪಾಜಿ ನಿಕ್ ಅರಮನೆಟ್ಟೆ ಕುಳುದು ಬೇಜಾರು ಬೈದುಂಡು. ಗುರುಕುಲಡು ಉಪ್ಪುನಾಗ ಕಲ್ಪನಾ ಆಸೆ ಅಂದ್ ಕಲ್ತದ ಈಡೆ ಬತ್ತಿ ಬೊಕ್ಕ ಕಲ್ತನೇನೊಂಜಿ ಪ್ರದರ್ಶನ ಮಲ್ಪಗು ಅಂತ ತೋಜುಂಡು. ಅಂದಪ್ಪಾಜಿ ಅವತ್ತಡ ಈ ಇಂಚವಣಪಾನ ಕಾಡದ ದುಷ್ಟ ಮೃಗಗಳನ್ನ ದೂರು ಬೈದುಂಡಿಗೆ ಪಿದಾಡ್ ಜಾರಿಗೆ ಯಾನ್ ದಾಯ ಪಿದಾಡ್ಜಿಂದ ಈ ಕೇಂಡನ ಇದ್ದಿ ಕಾರಣ ಕೇಳಲಯ್ಯ. ದಾದಪ್ಪಾಜಿ ನಮ್ಮ ಕಾಡುಂಡತ್ತ ಅಂದ್ ಒಂತೆ ಸಮಯ ಹಿಡಿದು ಬೊಕ್ಕ ಮಸ್ತ್ ಹಾಳಾತಂಡು. ಅಂದೆ ಕಾಡು ಹಾಳಾತಂಡು ಬಂದ ಮರ ಕಮ್ಮಿ ಆತಂಡು ಅರ್ಥ ಆತು. ಅಂದ್ ದೂರದ ಮೃಗಗಳು ಮಾತ್ರ ನಮ್ಮ ಕಾಡುಗೆ ಬತ್ತು ಸೇರಿದ. ಅಂದೆ ಮಲ್ಲ ಮಲ್ಲ ಪಿಲಿಕ್ಳು ಮಾತ್ರ ಉಳ್ಳೋಗಿ ಈ ಪಿಲಿಕ್ಳನ್ನು ಮಾತ್ರ ಹಾಕದು ಕರಡಿలను ಮಾತ್ರ ಗಿಡತದೆ ಕಾಡಿನ ಜನಕ್ಕಳು ತಿರುಗಿರ್ಲ ಸಾಧ್ಯ ಆಪಿಲೆಕ್ಕ ಮಲ್ಪೊಡು ನಂಡು ಮಲ್ಲ ಬೋಂಟೆ ಅವಡು. ಯಾರು ದುಂಬು ಮಾತ ಬಾರಿ ಬೋಂಟೆ ದೇರ್ನಾಯ್ ಅಂದಿಗೆ ಇನ್ನ ಜವನದಿಗೆ ಪನ್ಪೆಗೆ ಎಂದೆ ಇತ್ತೆ ಪ್ರಾಯ ಅಂಡು ಇತ್ತೆ ಯಾನು ಒರಿಯನೇ ಪಿದಾಡದಾಲ ಮಲ್ಪೇರ ಆಪುಜಿ ಅಂಚಾದು ನಮ್ಮ ಊರದ ಮಲ್ಲ ಪ್ರಸಿದ್ಧ ಬೋಂಟೆ ದಾಖಲು ಮಾತ್ರ ಉಳ್ಳಿರತ್ತ ಬಾರಿ ಬಾರಿ ಬಿರ್ಸೇರ್ ಮಾತ ಅಕ್ಲೇನು ಮಾತ ಕೂಟಬಾರ್ದು ಒಂಜಿ ದಿನ ಪಿದಾಡ್ನ ಯಾನು ಆಲೋಚನೆ ಮಲ್ತೊಂದಿತ್ತೆ. ಈ ಬತ್ತ ಬಣಪ ಯಾನು ಪೋಪೆ ಅಂದ್ ಓಡೆ ಪೋಪಯ್ಯ ಈ ಕಾಡಿಗೆ ಕಾಡು ಒಂಡ ಎಂಚಿನ ಅಂದ್ ಗೊತ್ತಿಲ್ಲ ನಿಕ್ಕು ಕಾಡು ಕಾಡು ಎಂಚಿನ ಮಾತ ಉಂಡು ಈ ಆಲೋಚನೆ ಮಲ್ತಾನ ದಾದ ಬರಪ್ಪ ಈ ಅರಮನೆ ಎದುರು ತಿರುಗಿಲೆಕ್ಕನೆ ಕಾಡು ತಿರುಗಿರ ಅಪ್ಪಣ ನಿಕ್ಕು ರಾಜಾಂಗಣದ ಲೆಕ್ಕ ಇಪ್ಪುಜಿ ಇಪ್ಪುಜಾತ ಇಪ್ಪುಜಿ ಪಿಲಿ ಉಂಡು ಕರಡಿ ಉಂಡು ಸಿಂಹ ಉಂಡು ಬೇತೆ ಬೇತೆ ಜಾತಿಯ ದುಷ್ಟ ಪ್ರಾಣಿಗಳು ಮಾತ್ರ ಉಳ್ಳ. ಈ ಊರುಡು ತಿರುಗಿರ ಪಿದಾಂಡ ನಾಲ್ಕು ಜನಕ್ಕಳು ಬತ್ತ ನಿಕ್ಕ ಅಡ್ಡ ಊರುವೇರಿ ರಾಜಕುಮಾರಿಯರು ಬತ್ತೀರಿ ಯೋಗ್ಯತಾವಂತೆ ಎಲ್ಲೆಂಕ್ಲಿನ ಆಳ್ನಾಯಿ ಎಂದು ಕೈ ಮುಗಿಪೆ ಈ ಕಾಡಿಗೆ ಪೊಂಡ ಪಿಲಿ ಬತ್ತ ಅಡ್ಡ ಊರು ನಿಕ್ ಇಜ್ಜಿ ನಿನ್ನ ಅಡ್ಡ ಪಾಡು ಅಂದ್ ಎಲ್ಲೆ ಬಾಲಯಿ ಮೀಸೆ ಮೂಡೊಂದು ಬೈದುಂಡು ದೇಶ ತೋಜಂದು ಲೆಕ್ಕ ಪಾದೇರೊಡ್ಚಿ ಆಲೋಚನೆ ಮಲ್ಪು ನಿಕ್ಕು ಮಾತ ಇಂದು ಪಣ್ಣ ಕೆಲಸ ಹತ್ತು 10 ವರ್ಷ ಕರಿಯಾಡು ಎನ್ನಾಡದು ಬೊಕ್ಕ ಈ ಬೋಂಟೆಗೆ ಬೋ ಯಾನ ಬೋಂಟೆ ಎನ್ನವೇ ಯಾನ ಯಾನ್ ಎಲ್ಲಿ ಅಂದೆ ಅಪ್ಪಾಜಿ ಏನನ್ನ ಪ್ರೀತಿರಿ ಎಲ್ಲೇ ಎಲ್ಲಿ ಎಂದು ಬಂಡೊಂದುಲ್ಲಾರೆ ಒರಿಯೇ ಮಗೆಯಾನ ಬೇತೆ ಜೋಕ್ಲಿಜ್ಜಿ ಅಂಚೆ ನಡೆದ್ರೆ ಮೋಕೆಯನ್ನು ಮಾತ್ರ ಇದು ತೆರಿಪ ಒಂದುಲ್ಲಾರ ತಂದೆ ಬೇತೆ ಓವಲ್ನ ಗುಟ್ಟು ತೆರಿಪ ಹೋಜಾರು. ಆ ಗುರುಮಠ ಕಡಪನ ಹಿಂಗೆ ಏತ್ ಪ್ರಾಯ ಆದಪುಣ ಮಲ್ಲಿಗೆ ಅಪ್ಪ ಏತ್ ಪ್ರಾಯ ಆಜು ವರ್ಷ ಆಜು ವರ್ಷ ಏತ್ ವರ್ಷ ಗುರುಮಠ ಡಿಪ್ಪೋಡು 16 ವರ್ಷ ಅಂದ್ ಲೆಕ್ಕ 16 18 ಸರ್ತಿ ಯಾನ ಬರ್ತದೆ ಎಡೆ ಮೂಜಿ ಮೂಜಿ ತಿಂಗಳು ಕುಳ್ಳಿಯರೆ ಅಂದ್ ಅಂದಪ್ಪಾಜಿ ದಾಯಿರ್ ಬತ್ತರೆ ಎನ್ನ ಮಿತ್ತದ ಮೋಕೆಡು ಅಂಚನೆ ಈರೇನ್ ತೋರನ್ ಆಸೆ ಎಂಕಲ ಇತ್ತಂಡು ಯಾಂದಾನೆ ಕಾಟು ಬತ್ತು ತಿಂಗಳು ಗಟ್ಲಿಟ್ಟು ಕುಲ್ವೇನೆ ರಡ್ಡು ಮುಜಿ ದಿನಟ್ಟಲ್ಲ ಬೋಂಟೆ ಮುಗಿಪ ಅಂದ್ರೆ ಈ ಮೂಜಿ ದಿನಟ್ಟು ಬೋಂಟೆ ಮುಗಿಪ ಒಂಜಿ ಪಿಲಿ ಬತ್ತದ ಅಡ್ಡ ಬಾಡೋಣ ಮೂಜಿ ದಿನ ಓಡ ಆ ಒಂಜೇ ದಿನಟ್ಟು ಕೆರ್ರ ಆಪುಂಡು ಅಂಚನೆ ಏತ ಬಿಲಿಕಲ್ ನಮ್ಮ ಕಾಡಿತ್ತಂಡ ಪೂರ ಬಿಲಿಕಲ್ ಕೆರಡ ಮೂಜಿ ದಿನಲ ಬೋಡಾವು ಅಂದ್ರೆ ಆ ಭಟ್ರು ನಿಕ್ ಅವು ಕಲ್ಪ ಅದನ್ನ ದಾದಾ ಗುರುಮಠಟ್ಟು ದಾದಾ ಬೋಂಟೆಡು ಪಿಲಿಕುಲೇನು ಕೆರ್ಪಣ ವಾ ಜೋಕ್ಲಿಯ ವಾ ಜೋಕ್ಲಿಯ ಅಪ್ಪಾಜಿ ಬೋಂಟೆ ಬೋಂಟೆದ ಮರಳದಾಗದ ಅಪ್ಪಾಜಿ ಬೋಂಟೆದ ಮರಳತ್ತ ಅಪ್ಪಾಜಿ ಮನಸ್ಸು ಒಂಜಿ ಆಸೆ ಪುಟ್ಟುಂಡ ಆ ಆಸೆನ ಈಡೇರ್ಸ ಉಂಚಿಂದಾಂಡ ಅವು ಮನಸ್ಸು ಬೇನೇನೆ ಆದುಕುಲುಂಡು ಮನಸ್ಸು ಬೇನೇನೆ ಆದುಕುಲುಂದಾಂಡ ಕಡೆಗೆ ಆಯನ ಆರೋಗ್ಯನೇ ಹಾಳಾಪಣ ಅವು ಪೂರ ಈರೇ ಗೊತ್ತುನತ್ತೆ ಈರ್ ಪಂತರತ್ತ ಈ ನಾರವಿ ಬೂರ್ದ ಅಧಿಕಾರ ನಿನ್ನ ತರಕ್ಕೆ ಬರಪಣ ಮಗ ಈ ಧೈರ್ಯಶಾಲಿ ಆದಿಪ್ಪೋಡು ಬಿರ್ಸಿ ಆದಿಪ್ಪೋಡುಂದು ಬಿರ್ಸದಿಗೆ ಬರಪಣ ಎಂಚ ಮಲ್ಲೆಗೆ ಬಿರ್ಸದಿಗೆ ಒಂಜೊಂಜಿ ತೊಜಿಪೇರ ಸುರುವನ್ನ ಮಾತ್ರ ಬಿರ್ಸದಿಗೆ ಬೊಕ್ಕ ಹೆಚ್ಚಿಗೆ ಒಂದು ಬರ್ಪಣು ಅವಲ ಸುರು ಮಲ್ಪಡ ಅಮ್ಮಡನೆ ಸುರು ಮಲ್ಪಡು ಯಾನಿರ್ಡ ತತ್ತದ ಬಾತೇರು ನೀರು ಎನ್ನೆರ ಬಲ್ಲಿ ತತ್ತದ ಬಾತೇರು ಶಕ್ತಿಲೇ ಇಂಕಿಜ್ಜಿ ಯಾನ್ ಎದುರು ಬಾತೇರು ನೀರು ತೆರಿಯೊಂಡ್ರ ಬಲ್ಲಿ ಎನ್ನ ಮನಸ್ಸು ಆಸೆ ಬಿಟ್ಟದು ಎನ್ನ ಆಸೆಯನ್ನು ಈಡೇರಿಸಾಯರ್ ನಂಡ ಈರ್ನ ಮಗೆ ಎಡ್ಡಾಣ ನಂಡ ಈರೇ ಗೆಡ್ಡೆತ್ತ ಅಪ್ಪಾಜಿ ಎನ್ನ ಜೀವನದ ಬಗ್ಗೆ ಎಡ್ಡೇನ ಆಲೋಚನೆ ಮಲ್ತನ ವ್ಯಕ್ತಿ ಅತ್ತೆ ಇರು ಹೆಂಗ್ ಬೋಂಟೆಗೆ ಪೋಡೆ ಅಪ್ಪಾಜಿ ಚಂದನ ಕುಮಾರ ತೀರ್ಮಾನನ ಹೆಂಗ್ ಬೋಡೆನಾ ಈರು ಕಡಪುರದು ಗೊರಡೆ ನಾನು ನಿನಗೆ ಮಂಗಲವಾಗಲಿ ನಿನಗೆ ಮಂಗಲವಾಗಲಿ ಜಿನಪತಿ ಮೇರೆ ಪೋತೆ ಜಿನಪತಿ ಮೇರೆ ಪೋತೆ ಜನಪನ. ಅಪ್ಪಾಜಿ ಈ ಏಪಲ ಎನ್ನ ಎದುರು ಈತ ಪಾತಿರ್ದನ ಆಯ್ತು. ಪಾತಿರ್ನಂಚಿನ ಧೈರ್ಯ ಈತನೆಟ ಪುಟ್ಟುದು. ಧೈರ್ಯ ಬತ್ತನ ಅತ್ತಂದು ನಿನ್ನ ಆಸೆ ಆತುಂಡು ಈ ತೆರಿಪಾಯಿನೆ ಅತ್ತ ಅಂದಪ್ಪಾಜಿ. ಬೊಕ್ಕ ಒಂಜಿಯ ದಾದಾ ನಿನ್ನನ್ನು ಎಲ್ಲಿ ಎಂದು ಪಂಡದು ಯಾನು ಇಲ್ಲಾಳು ಕುಳ್ಪಾಂಡ ಪೋಡ್ಚಿ ಎಂದು ಪಂಡಂಡ ಈ ಕಂಡದ ಪೋಂಡ ಅಪ್ಪ ಎಂಕ್ ಮರ್ಯಾದೆ ಕಮ್ಮಿ ಅತ್ತ. ಈರಿ ಎಂಡ ಒಂಜಿ ಪಾತೆರ ದುಂಬು ಪಂತಾರ ನೆನಪುಂಡು ಎಂಕ್. ಆಣಲು ಇಲ್ಲಲ್ಲಿ ಕುಲ್ಲುದ ಹಾಳ ಪೆರಿಗೆ, ಪೊಣ್ಣುಲು ತಿರುಗುದ ಹಾಳ ಪೆರಿಗೆ. ಏನನ್ನ ಕುಲ್ಲದೀರ ಹಾಳು ಮಲ್ಪೇರೆ ಅಲ್ಲಿ ಅಂತ ಈ ಪೊಣ್ಣ ಏನ ತಯಾರಿಜ್ಜ ಎನ್ನ ಮಗೆ ಪೊಣ್ಣತ್ತಂದು ಹೆಂಗ್ ಗೊತ್ತಿಜ್ಜ. ಈ ಆಣೆ ಅವಡು ಆಣತ್ತಿಗೆನೆ ತೂಪ ಅವಡು ಅಂಡ ಒಂಜಿ ದಾದಪ್ಪಾಜಿ ಈ ಇನಿಮುಟ್ಟ ಬೋಂಟೆಗೆ ಪೋಯಿನ ಇಜ್ಜಿ ಬೋಂಟೆದ ಸುದ್ದಿ ಕೇಳ್ದ ಬಿರುಪಗರಿದ ವಿದ್ಯೆ ಗೊತ್ತುಂಡು ನಿಕ್ಕು. ಆಯನ ಹಿಡ್ದವರ ಎಂಚಿ ಪಿಲಿ ಬತ್ತಿಲ್ಲ, ಎಂಚಿನ ದುಷ್ಟ ಪ್ರಾಣಿ ಬತ್ತಿಲ್ಲ, ಯಾನ ಸಂಹಾರ ಮಲ್ಪು ಎಂದು ನಿಕ್ಕೊಂಜಿ ಧೈರ್ಯ. ಎನ್ನ ರಕ್ಷಣೆ ಯಾನು ಮಲ್ತೊಂದು ನನ್ನ ಭರವಸೆ. ನಿನ್ನ ರಕ್ಷಣೆ ಇಲ್ಲ, ಊರದ ರಕ್ಷಣೆ ಇಲ್ಲ, ನಿಕ್ಕೆ ಸೇರಿದ ನಾವು ಅಂಚಾದ ಈ ಪಿಲಿಕ್ಲೇನು ಮಾತ ಕಿರ್ದು ಊರಿಗೆ ಉಪಕಾರ ಮಲ್ಪುಣ ಕೆಲಸಗು ಪೋಡೆ ಈತ ಪಂಡಿ ಬೊಕ್ಕ ದಿನ ನಾನು ಕಡಪುಡೋಡೆ. ನಿನ್ನ ಮನಸ್ಸಿಗೆ ಬೇಜಾರು ಮಲ್ತಂಡ ಅವು ಎಂಕ್ಲ ತೊಂದರೆನೆ. ಈ ಕಡೆ ಎಂಚಿನ ಬಂಡ ಮನಸ್ಸಿಗೆ ಬೇಜಾರು ಕೊಂಡ ಆರೋಗ್ಯ ಹಾಳಾಕೊಂಡು ಆರೋಗ್ಯ ಹಾಳ ನಿಕ್ಕ ಆರೋಗ್ಯ ಹಾಳಂಡ ಮರ್ದು ಯಾನ ತಗೊರಡು ಮಗ ಅಂದು ಅಪ್ಪ ಈ ರೇಗಲ ಮೆತ್ತೆ ಬತ್ತುಜೆ ಅಂದು ನಮ್ಮ ರಡು ಜನ ಒಂದು ಊರಿಗೆ ಏರುಲೇರು ಅಂದು ರಡು ಜನ ಜೆತ್ತುಂಡ ಊರಿಗೆ ಏರುಲೇರು ಮಗೆ ಊರು ರಿಪ ಒಡತಿ ಬಿಡು. ಒಟ್ಟು ನಿನ್ನ ತರೆ ಹಾಲು ಮಲ್ತಿನ ಅಕ್ಳು ಏರು ಏರು ನಿನ್ನ ಒಟ್ಟುಗುಳ್ಳಿ ಅಕ್ಲೆಲ್ಲ ಎತ್ತೋಣ ಈ ಒರಿ ಪೈರವಲ್ಲಿ ಜಿನೇಶ್ವರ ಎಡ್ಡೆ ಮಲ್ಪುವೆ ಎಡ್ಡೆ ಕೆಲಸಕ್ಕೆ ಪಿದಾಡ್ದ ಊರು ಕ್ಷೇಮ ಉಂಡಾವಡು ಪೋದು ಬಲ್ಲ ಅಕ್ಲೆಲ್ಲ ಎತ್ತೋಣ. ದಿಕ್ಕಿನಿ ಅಪ್ಪಾಜಿ ದಿಂಜಿನ ಮನಸ್ಸದ ಆಶೀರ್ವಾದ ಕೊರತೆ ನನ್ನ ಕಾಡೇ ಕಡಪುಡಿಯರು ಕಾಡೇ ಕಡಪುಡಿಯರು ಅನ್ನೋ ಕಾರಣ ಗೆತ್ತು ಯಾನು ಕಲ್ತನಂಚಿನ ವಿದ್ಯೆ ಪ್ರದರ್ಶನ ಮನ್ಪನಂಚಿನ ಎಡ್ಡೆ ದಿನ ದಿಕ್ಕಿನ ಅತ್ತ ಅಂದು ಹಿರಿಯಕ್ಲ ಆಶೀರ್ವಾದ ಮಾತಲ ಪಡೆಯಂದಾಂಡಿ ಎನ್ನ ಒಟ್ಟಿಗಿತ್ತಗ್ಲೇನೆ ಮಾತೆರೆಲ್ಲ ಸೇರ್ಸೊಂದು ತಡಮಲ್ಪನ ಸರಿಯತ್ತು ನಾನು ಅವಿದ ಕಾಡಿಗೆ ಹೋಗ್ಬೇಕ. ಆಂಡ ನನ್ನನ ಮೂಲಂತರ ಸರಿಯತ್ತು ಅಪ್ಪಾಜಿನ ತೋಡನ್ನು ಆಸೆಂ ಕೇಚಿಗಾತನೆ ಉರ್ದಂಚಿ ಒಪ್ಪಿದುಕ. ಊರು ತಿರುಗುವಳು ಭ್ರಮೆಯಾತು ಮಾತುಕೆಯ ದಾರಿಜಲಿ ಮಲಗುವಳು ಅಣವುತ ಮರಿಯು ದಾರಿಗರ ಕರೆಯುವಳು ದಾರಿಗರ ಕರೆಯುವಳು ಮಕ್ಕಳನ್ನು ಕೇಳು ನಗು ನಗುತ್ತ ನಗು ನಗುತ್ತ ಓಡುದಿಯಳು ಮೂರು ತಿರುಗುವಳು ಭ್ರಮೆಯಾತು ಆ ಎಂಕ್ ಏರ್ಲ ಇಜ್ಜೇರು ಕೈ ಬತ್ತನ ಕಂಡಾಣಿಲ ಇಜ್ಜೇರು ಪುಟ್ಟಿನ ಜೋಕ್ಲು ರಡ್ಲ ಸೈತೇ ಪೋಯೋ ಇಲ್ಲಿಜ್ಜಿ ಬದುಕಿಜ್ಜಿ ಬಾಗಿ ಇಜ್ಜಿ ತುತ್ತಿನ ಕುಂಟಿಜ್ಜಿ ಬಂಜಿಗೆ ನುಪ್ಪಿಜ್ಜಿ ದಾಲ ಇಜ್ಜಿ ಏರ್ಲ ಇಜ್ಜೇರು ಎಂಕ್ ಉಂಡು ಮಾಗ ಉಂಡೆಂಕ್ ಇಜ್ಜಿಂದಾಲ ಅಜ್ಜಿ ಚೆಪ್ಪರೆ ಇಂದುವೆ ಮಣ್ಣೆ ಎಂಕ್ ಆಸಿಗೆ ಅಂದು ಪರಿಯರ ತೋಟದ ನೀರೇ ಒಕ್ಕೆಂಚಿನ ಪೊಲಿಪೇರ ಮಿತ್ತು ತೋಜುಂಡು ಆಕಾಶ ತಿನಿಯರ ಅವೇ ಪರಂದು ಒಕ್ಕೆಂಚಿನ ಎಂಕೇರು ಕೊರ್ಪೇರು ತಾಯಿ ತಿನ್ನೋಡು ತಾಯಿ ಬದುಕೋಡು ಜೋಕ್ಲು ಒಂಜಿ ಪೊಣ್ಣು ವಾಲೆ ಒಂಜಿ ಆಣು ವಾಲೆ ರಡ್ಲ ಪೋಯ ಪೆದಿಯೆ ಸೈತೇರು they ಆ ಏಯ್ ಯಾರ್ಯೋ ಲೇ ಎನ್ನ ಮಗೆ ತೋಯನ ಕಂದನಿ ಬಾಬಾರು ಕಂದನಿ ಬಾಬಾ ಕಂದನಿ ಬಾಬಾರು ಹತ್ತಿರ ಬಂದು ಮುಂದೆ ಬಾರು ಕಂದನಿ ಬಾಬಾ ಸುಂದರ ಬದಲರೆ ಚಂದಿರ ಪೂಪನೆ ಕಂದನಿ ಬಾಬಾ ಸುಂದರ ಬದಲರೆ ಚಂದಿರ ರೂಪನೆ ಹೊಂದುವೆ ಕಂದನಿ ಬಾಬಾ ಕಂದನಿ ಬಾಬಾನು ಹತ್ತಿರ ಸುಂದರ ಬದಲರೆ ಚಂದಿರ ರೂಪನೆ ಹೊಂದುವೆ ನಾನಾನಂದ ಇಂದಿನಿ ಕಂದನಿ ಬಾಬಾ ಹತ್ತಿರ ಬಂದು ಹತ್ತಿರ ಬಂದು ಹತ್ತಿರ ಬಂದು ಮುಂದೆ ಬಾರು ಕಂದನಿ ಬಾಬಾ ಕಂದನಿ ಬಾಬಾ ಕಂದನಿ ಕಂದನಿ ಬಾಬಾ ಹಾ ಏರು ಸಾದ್ರ ಒಬ್ಬನು ಏರಿಯಾ ஒரு ஜவ்வனே ಹಾ ಏರು ಅಂದು ಎನ್ನ ಬಾಲೆ ಎನ್ನ ಮಗೆ ಯಾನೆ ಅಲ್ಲ ಆಯನಪ್ಪೆ ಅಂದಿಯ ಓದೇವರಿಗೆ ಏತು ಅಲ್ಲಾತ ಎನ್ನ ಮಗೆ ಏತು ಬರ್ಲಿಲ್ಲೆ ಅಪ್ಪ ಇಂದ ಇಂದ ಮುಟ್ಟವಲ್ಲ ಮುಟ್ಟವಲ್ಲ ಏರು ಯಾನಿಗೆ ನಪ್ಪೆ ಮಾದಕ್ಕೆ ಏರು ಹಾ ಬಲ ಮಗ ದೂರ ಅಂತಲೇ ಅಂದ ಮಗ ದೂರ ಅಂತಲೇ. ಯಾನಿನ ಅಪ್ಪೆ ಮಗ ದೂರ ಅಂತಲೇ. ಎನ್ನ ಮಗೆ ಬಲ ಮುಟ್ಟ ಮುಟ್ಟ ಬಲ ಮಗ ದೂರ ಹುಚ್ಚಿಯ ದೂರ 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 ಮುಟ್ಟವಲ್ಲ ಏನನ್ನು ಮುಟ್ಟೋಡ್ಚಿ ಬಲ ಮಗ ದೂರ ಅಂತಲೇ ಇಂದ ಆ ಎನ್ನ ರಡ್ಡುಗ ಇಟ್ಲ ನಿನ್ನ ನಾರಾದ ಬತ್ತೋಣ ಚೆ ಏನನ್ನು ಮುಟ್ಟೋಡು ಚಿನ್ನದ ಬಣ್ಣಿ ಪುಣ್ಯವಾದ ಚಂದ್ರದೇವ ಅಯ್ಯೋ, ಈ ಮರ್ಲು. ನಿನ್ನ ಮೋಣೆಗೆ ಹೊರ ಯಾನ ಮುತ್ತು ಕೊರ್ಪೆ ಆ? ಅಂದು ಮಗ ಅಜ್ಜೋ ಎನ್ನ ಕೈ ತೊಡ ಬಲ ಮಗ ಅಯ್ಯೋ ಈನದ ಮೇಟಿ ಏತು ಅಯ್ಯೋ ಮಣ್ಣೆ ಏತುಂಡು ಸೀರೆನೆ ತುತ್ತನ ಸರಿ ಆತು ಅಯ್ಯೋ ಏನನ್ನು ಮುಟ್ಟೊಡ್ಚಿ ದೂರ ಅಂತಲೇ ಯಾ ನಿನ್ನ ಅಪ್ಪೆತ್ತ ಮಗ ಅಪ್ಪೆ ತೀರೆ ಮರ್ಲು ಬತ್ತ ನೀರ್ನ ಮರ್ಲು ಬರೋ ಬಿಡ್ಪ ದೂರ ಅಂತವರ ಜರೆ ಬಲ ಮಗ ಏರ ಅಪ್ಪೆ ಏರ ಮಗಿ ಯಾರೇ ಮಗ? ಓಲೆ ಗುರು ಬೋಡ ಎತ್ತಗುವರ ನೀನು ಎತ್ತಗುವರ ನೀನು ಚಿನ್ನನೆ ಇರುಬಾರೆ ಏನು ಎತ್ತಗುವರ ನೀನು ಚಿನ್ನನೆ ಇರುಬಾರೆ ಏನು ಪುಂದರಗರು ಜರಿ ನಿನ್ನನು ತಲಗುವೆ ನೀನು ಕವಿಯ ತಾಳ್ಮೆಯ ಕದಲಿ ಬಾಬಾರೋ ಕದಲಿ ಬಾಬಾರೋ ಬಲ ಮಗ ಅತಿವ ಕದಲಿ ಬಾಬಾ ಕದಲಿ ಬಾಬಾ ಮಗ ಮುಟ್ಟೊಡ್ಚಿ ಏನನೆ ಕೋಪ ಮಲ್ಪಡ ಅಯ್ಯೋ ದೇವರೇ ಎನ್ನ ಪುಡ್ತು ನೂಕಣ ಅಯ್ಯೋ ದೇವರೇ ಎಂಕಿ ನೋತುಂಡಲಾವು ಅಯ್ಯೋ ನೆರಂಡಲಾವು ನಿನ್ನ ಯಾರ ಬುಡಯೇ ನಿನ್ನ ಬುಡಿಯರ ಸಾಧ್ಯ ತರೆ ಸಮಾಜ ಈ ಪೊಂಜು ಏನಾರು ಬೇರೆ ಬರ್ತಂದು ಬರ್ಪಣದ ಇರು ಪೋಪರ ಜರ ಮಲ್ಪಡ್ದು ಅಯ್ಯೋ. ಇರುಮಲ್ ಬರ್ದ ನಡಪಿ ಮಲ್ಪಡ್ದು ನಿನ್ನನ್ನು ತುಯರ್ನ ಯಾರು ಬದುಕದೋರಿದೆ ಮಗ ಆ ಇರ್ನ ಓ ಮಗ ನಿನ್ನ ಪೆದನ ತಂದಿ ಒಂಜಿ ದಿನ ಅಣ್ಣ ನಿನ್ನ ಮೋಕೆ ಮಲ್ತೀಚಿ ಈರನ್ ಜೋಕ್ಲು ಕಳೆ ಒಂದನೇ ಏನನ್ ಬರ್ತಾರದು ಬರ್ತೀನಿ ಅಯ್ಯೋ ಎನ್ನ ಮಟ್ಟೆಲ್ಡು ಜಕ್ಕೆಲ್ಡು ಯಾನ್ ನಿನ್ನ ಕುಲ್ಲಾದಗಿ ಈ ಮರಳು ಪೊಂಜು ಅಯ್ಯೋ ನಿಕ್ಕೆ ದೇವರೇ ಒಂಜಿ ಎಂದಿಗೆ ದಿನ ಮರಳಪ್ಪ ಮಿರೆ ಪೇರು ಕೊಡದು ಸಾಂಕ್ದಗಿ ಮಗ ನಿನ್ನ ಒಂಜಿ ದಿನ ಯಾನು ಪ್ರೀತಿ ತೊಟ್ಟಿಲ್ದಿದ್ದು ತೂಂಕಿನ ಅಲತ್ತು ಇಂದ ಇತ್ತೆ ನಿನ್ನ ನಿನ್ನ ಕೈಟ ಆರಾಧ ಬತ್ತಣವೆ ಮಗ ಬಲ ಮಗ ಬಲ ಅಪ್ಪನ ಬುಡಡ ನೂಕಡ ನೆರಡ. ಜೋಕ್ಲನ ಕಳೆ ಒಂಡೆ ವೇತೆ ಸುರಾತನ ಮರಳು ಸುರಾತನ ಏರದಾನ ಅಯ್ಯೋ ನೆನ ಬಿಡ್ದು ಪೊಳೆ ಬರ್ದು ಹಾ ಪೋಯೇನಾ ಓ ದೇವರೇ ನನ್ನ ನೂಕುದು ಬಾಡಿ ಪುಡ್ತು ನೂಕಿಯೇ ಪೋಯನೆ ಪೋಯ್ ತಿರುಗುದ ತೂಪುಜೆ ಓ ದೇವರೇ ಪೋಯೇನಾ ಯಾರಿವಳು ಇದರಲ್ಲಿ ನುಮ್ಮನೆ ಊರ ತಿರುಗಲು ಬಿಟ್ಟರೆ ಉದರಿ ನಾಯಿ ಅವಳನ್ನು ಬಿಟ್ಟರೆ ಏರಾದು ಪಪ್ಪ ಏರಾದು ಅನ್ನ ಜೋಕ್ಲೇನ ಕಳೆ ಒಂಡೆ ವೇತೇಟು ತಾರೆ ಹಾಳಾತನೆ ತೂಕ ಯಾನು ಇಕ್ಕಲ ಅಪ್ಪಾಜಿತ್ತ ನಡೆ ಬೋಪೆ ತೂಕ ಇದ್ದಗೆ ನಗೆ ಗಲ್ಚದಿಂದಲೇ ತಗಿಬೋತದೆ ನುಡಿದಲಾಗಲಿ ಅತಿಯಲಿ ನಾನು ಪೂಜೆಗೆ ಅತಿಯಲಿ ನಾನು ಪೂಜೆಗೆ ಇದಗೆ ಇದಗೆ ಪೊರ್ಲುದ ಊರಿಂದು ಕಳಸ ಒಂದು ಪುದಾರು ಊರುಡು ಬಾರಿ ಮಲ್ಲದ ಪ್ರಸಿದ್ಧಿ ಪಡೆಯಿನ ದೇವಸ್ಥಾನ ಕಳಸೇಶ್ವರನ ಸಾನ್ನಿಧ್ಯ ನಾಗೋಜಿ ಬೆಟ್ಟನ ಮಗಳಿಯಾನು ನಾಡಕೇದಗೆ ಎಂದು ಪುದಾರು ಪ್ರಾಯದಿಂಜಿನ ಪೊಣ್ಣುಲು ಶುಭ ಕಾರ್ಯನು ಎನ್ನಿದು ದಿನಲ ದೇವರ ಪೋದ ಅಡ್ಡ ಬುರ್ದು ಪೂಜೆ ಮಲ್ಪದ ಬರ್ಪುನ ಈ ಊರ್ದ ಕಟ್ಟು ಅಂಚನೆ ಪಿದಾಡ್ದೆ ಸಖಿಕುಲ್ಲ ಒಟ್ಟುಗುಲ್ಲೆರು ದೇವರ ದರ್ಶನ ಅದು ಪ್ರಸಾದಲ ತಿಕ್ಕಂಡು ನನ್ನ ಆಯ್ನಾತ್ ಬೇಗ ಇಲ್ಲಡೆ ಪೋಪೆ ತುಕ ಅಂಗಮೇಂಕ ದಣಿಕುಳೆ ಇಣಿ ಸೋಮವಾರ ದಿನ ಅತ್ತಮ್ಮೆ ಅಂದು ದಣಿಕುಳೆ ನಮ್ಮ ಕಳಶೇಶ್ವರ ದೇವಸ್ಥಾನಡು ಆ. ಇಣಿ ಎಲ್ಲೇ ಜಾತ್ರೆ ಅನ್ ಯಾರು ಅರಸೊತ್ತಯ್ಯ ಅಂದಯ್ಯ ಅಂದ್ ರಾಜಬಾರಿ ಬಂಡ ಆ. ಯಾನ್ ಅಳೆ ಪೋಯ್ಜಣ್ಣ ಆ. ಆತ ಬರಲ್ಲ ಪುಂಡವು ನಮ್ಮನ್ನು ತುಯ್ಯರಿಂದ ಏತಿ ಜನ ಕಾತುಕೊಳ್ಳುತ್ತಾರ ಅರಸುಳು ಬಲ ಅವ್ರು ಏನೇ ಬಯರ ಪುಂಡಮೆ ಅವ ಪೂಜಯ್ಯ. ಈಡ ಬರ್ಬಾನ ಬರ್ಪೆ. ಪೋಯ್ ಬಲ ಪೋಯ್. ಅನ್ನಮೆ ಓ. ಅಲೆ ಅವು ಏರಿಯ ವಾಯ್ತು ಒಂಜಿ ಪೊಣ್ಣು ಹೋಪಿನಿ ಬಾರಿ ಪೊರ್ಲುದ ಪುಣ್ಣಿಯೇ ಕೈ ದೆಕ್ಕದ ಬತ್ತೋಡಿಯ ಯಾನಿ ಈತನೆಟ ತೂತುನ್ನೆ ಉಂಗಿಲ ಬಾರ್ದು ಉಂಗಿಲದೆ ಪೊಲಿಯ ಆತಲ ಸಪುರಣಯ್ಯ ಅನ್ನಮೆ ಓ. ಎಂಕ ಅನ್ನಮಿತ್ತು ಮನಸ್ಸಾಣತ್ತ ಮನಸಂಡ ಅಂದಿಯ ಮನಸಂಡ ನಂಗದ ನಡು ಪಾತಿರ್ದು ತೂಕ ತೂಕನ ಆತಿ ಯಾನ್ ಮೆಲ್ಲ ಕೇಣ ಇವಂತ ಬಿರಂತ ಆವು ಅಂದ ಕುಂತುಲೇದೆ ಏರು ಬರ್ಪೇರು ನಮ್ಮನ್ನ ಅಡ್ಡ ತಲಿಪೇರ ಅಂದ ಓ ಪೊಣ್ಣೆ ಓ ಒಂತೆ ಉಂಟು ಅನ ದಾಯೆ ಒಂಚೂರು ಪಾತೆ ರೈತ ನೀನಡ ದಾದವು ಬೇತೆದಾಲ ಇಜ್ಜಿ ಈ ಊರು ಇಂಚಿನ ಒಂಜಿ ಪೊರ್ಲದ ಪೊಣ್ಣ ನಾನು ಇತರ ತೂತುಜಿ ನಿನ್ನ ಪೊರ್ಲು ತೂತು ದಾನ್ನ ನಿನ್ನ ಮಿತ್ತೊಂಜಿ ಮೋಕೆ ಅಂಡೆ ಎಂಕೆ ಪಂಡ ಪಾತೆರ್ಗೋ ಆ ಸೈಡ್ ಬತ್ತಾನೆ ದಾನಿಂದ ವಿಷಯ ಈ ಜನ ಏರಿಂದ ಗೊತ್ತಾಯ್ತ ಇರೇಗ್ ಓಲಾಂಡಕ್ಕೆ ನಾಗೋಜಿ ಬೆಟ್ಟನು ಗೊತ್ತುಂಡೆ ಪೂಜೆ ಭಟ್ರೆ ತುಂಬುದ ಅಂದೆ ಆರೆನ ಮಗಳಿಯಾನ ನಾಡಕೇದಾಗ ಎಂದಿನ ಪುದರ್ ಓ ನಮ್ಮ ಭಟ್ರೆ ಮಗಳ ಆ ಎನ್ನ ಗುರ್ತಾಳ ನನಗೆ ಏರೋ ಯಾರು ಮುಲ್ತಾರ ಸುರಾಯ ಬಾರಿಯತ್ತ ಕೇಂದೆ ಸರಿಯಾದ ಗುರ್ತ ಇಜ್ಜಿ ಆ ಇತ್ತ ಯಾನಿಡೆ ಬತ್ತಿಂದ ಗೊತ್ತಂದ ಪನ್ಲೆ ಎಂಕಿ ನಿನ್ನ ಮದ್ವೆ ಆವಡು ಓ ದೇವರೇನೆ ದಾನೆ ಅರಸುಲು ಅಂದೆ ಇರ್ ಜೈನತೆ ಯಾನ ಬ್ರಾಂದಿ ಪಣ್ಣು ಆಂಡಲ ಪೊಣ್ಣತ್ತ ಹಾ ಇಂಚ ಬಲ್ಲಿ ಈರನ ಜಾತಿ ಬೇತೆ ಎನ್ನ ಜಾತಿ ಬೇತೆ ಜಾತಿ ಮಣ್ಣು ಬಾಡಿಯ ಆಂಗ್ಲ ಪಣ್ಣು ಅಡ್ಡೆ ಜಾತಿ ಇತ್ತೆ ಈ ಸರ್ತಿ ಹೊಸತ್ತಡು ಮಲ್ತಡು ಹಾಕನಮ್ಮ ದಾದನು ಆತ್ಮಾತ ವಿಮರ್ಶೆ ಮಲ್ಪೆರೆ ಯಾನ್ ದುಂಬು ಒಪ್ಪುಜಿ ಒಂಜಿ ವೇಳೆ ನಾ ಅಪ್ಪಯ್ಯ ಒಪ್ಪೇರು ನಂಡ ಯಾನ ಮದುವೆ ಆವಲಿ ಜಡ ಪಾತೆರ ಪಾವಡಿ ಅಪ್ಪಯ್ಯ ಒತ್ತುಂಡ ಮಲ್ಲೆಜ್ಜಿ ಅಂದು ಕೋಪೆಯಾನಿಲ್ಲ ಅರಸುಲ್ ಬರ್ತಾರ ಕುಲ್ಲೇರ ಗೊರ್ರ ದಾಳ ಇಜ್ಜತ್ತಿ ಕೈ ಮುಗಿಯೆ ಎಂಚ ಉಳ್ಳಾರ ಸೌಖ್ಯ ಉಳ್ಳಾರ ಒಂಜಿ ನಮನೆ ಅಲ್ತಾಡೆ ಗುಲ್ಲೆ ಎಂಚ ಇರ ಆರೋಗ್ಯಡುಳ್ಳರತ್ತ ಎಂಚಿನ ಆರೋಗ್ಯ ಆರೋಗ್ಯ ಉಳ್ಳಾರ ಅವು ಸರಿ ಇಂದು ಭಟ್ರೆ ಯಾನು ಪಾತೆರೊಡೊಂದು ಬರ್ತೀನಿ ಯಾನು ಪಾತೆರೊಳ್ಳೆತ್ತಿ ಅಂಚ ಪಾತೆರ ನತ್ತೀನಿ ಒಂಜಿ ಸಂಬಂಧ ಮಾತ್ರ ಕಣ ನಾಮ ಅಂದು ಎರೆ ಎಂಕ್ ನಾನ ಪ್ರಾಯ ಅಂಡು ನಾನ ಅವು ಮಾತಾ ಅಂದೆ ಆ ಸಂಬಂಧಲೇ ನಡ ಒಂಜೇ ಸಂಬಂಧ ಅವು ಅತ್ತು ಬೊಕ್ಕ ಎನ್ನ ಸಂಬಂಧ ವಿಷಯ ಅಂತೀನಿ ನೀರೇಗ ದಾನೆ ಆತನಿತೆ ಹೆಂಗೆ ಮದ್ವೆ ಆತಿಜಿ ದಯಾತಿ ದಾಯ ಆತ ಜನ ಸರಿಯಾದ ಪೊಣ್ಣು ಬೋಡ ವರ್ಷ ಮಲ್ಲೆ ಆಯ್ಕು ಉರುಳು ದಾನೆ ದರಿದ್ರನ ಏತ ಬೊಣ್ಣುಲ್ಲ ಇಪ್ಪ ಯಾರಂಜಿ ಪೊಣ್ಣನ ನಿರ್ಣಯ ಮಲ್ತೊಂದು ಬೈದೆ ಹಾ ಎನ್ನ ಮನಸ್ಸಲ್ಲಿ ಒಂದು ತೀರ್ಮಾನ ಆತನಿತ್ತೆ ಹಾ ಈರ್ನ ಮಗಳೊರ್ತಿ ಪೊಣ್ಣುಳ್ಳಲ್ಲತ್ತೆ ಎಂಚಿನ ಬೋದಾರೆ ಕೇದಾಗೆ ಆ ಕೇದಾಗೆ ಸಾದಿ ಇಕ್ಕೋಲೆಂಕಿ ನಾಡಕೆದಗೆ ಅಂದ್ ತೂಯಾಳೆ ನಾನು ಹಾ ಅಲ್ಲ ಪಾತಿರ್ದಿಲ್ಲ ಬತ್ತೆ ಹಾ. ಈರ್ ಮನಸ್ಸು ಮಲ್ತಾರಂಡ ಅಳೆಡ್ದಲ್ಲ ಅಡ್ಡಿಜ್ಜಿಗೆ ಎಂಚ ನಮ್ಮ ಸಂಬಂಧ ಮಲ್ತಿರ್ಕನ ಮಹಾರಾಜರೇ ಓ ಯಾನು ಪಾತೆರ ಬಂದ ಬೇಜಾರು ರಾಜರೇ ದಾನೆ ಯಾನು ಬಡವೆ ಅಂಡಲ ಬ್ರಾಣೆ ಅಂದ್ ಅಂದು ದಾನೆ ಜಾತಿ ಬ್ರಾಣೆ ಅಂದು ಎಡ್ಡೆ ಬ್ರಾಣೆ ಅಂದು ಮಾತೆರ ಬಾಯಿಡ್ಲೆ ಪುದಾರ್ ಕೇಳಿದೆ ಈರ ಮಿತ್ತ ಎಂಕಲ ಎಡ್ಡ ಮರ್ಯಾದೆ ಉಂಡು ನೀರು ಮುಳ್ಕ ಅರಸುಲು ಅಂದಿ ಈರು ಇಂಚಿನ ಪಾತೆರ ಈ ಎನ್ನಡ ಪಾತೆರ ಬಲ್ಲಿ ದಾನೆ ಹೆಚ್ಚಂಡ ನಾನು ಈರೆಗೆ ಈತನಟ ಮರ್ಯಾದೆ ಕೊಡದೆ ಪಾತೆರ್ನು ಹಾ ನಾನು ಈರು ಮರ್ಯಾದೆ ತತ್ತದ ಪಾತೆರ್ನಾಗ ಯಾನ್ಲ ಒಂತೆ ತಿರ್ತು ಜಪ್ಪಡ ಹೌದಾನೆ ಅಂಚ ಆತಂಡವು ಸಂಗತಿ ಅಂದ ಇರು ಜಾತಿನೇ ನೇರೆ ಹಾ ಯಾನು ಬ್ರಾಣೆ ಎತ್ತ ಆವಡಿ ಇರು ಜೈನ ಎತ್ತ ಆಡೆ ಬ್ರಾಂದಿನ ಜೈನರು ಮದ್ವೆ ಆತನ ಕಟ್ಟು ಉಂಡವಲ್ಲ ಆ ಕಟ್ಟಿ ಜನ ಹೊಸ ಕಟ್ಟು ಮಾಡಿ ಬೇರೆ ಹೊಸ ಕಟ್ಟತ್ತು ತಿಗಳದ ಕಟ್ಟ ಓ. ಒಂದು ಪೋಲೆಗೆ ಅಂದೆ ಭಟ್ರೆ ಹಾ. ದಾನೆ ಓ. ದಾನೆ ಭಟ್ರೆ ಈರಡ ಪೊಣ್ಣು ಕೇಳಿ ಏರನ್ನು ನೆಂಪುಂಡೆ ಏರಿಗೆ ಈರು. ಮುಲ್ತ ಅರಸು ಯಾನೆ ಅಂದೆ. ಈರೆನ್ನ ಒಕ್ಕೆಲೆ ಅಂದೆ. ಎನ್ನ ಪಾತೆರ ಮೀರುನ ಹಕ್ಕುಂಡೆ ಏರಿಗೆ ಪಾತೆರ ಈರಿನ ಪೊಣ್ಣೆಂಕ ಬೋಡು ನಾನು ತೀರ್ಮಾನ ಬೈದೆ ಎಂಕಲೆ ಬೋಡಂಡ ಬೋಡಿ ನಾಟು ದಿನ ಬರದೆ ಉತ್ತರ ಬರ್ಬಿನಾಯ ಅಬ್ಬೋ ಇಂದ ಒಂಜಿ ಪಾತೆರ ಯಾನು ಪ್ರಾಣೆ ಮಣ್ಣದಿತ್ತ ಮನಿ ಪಾತೆ ಬಿಡ್ತೇನೆ ನಿನ್ನ ನಾನು ಹಾ ಎಲ್ಲ ಪುಳ್ಳಿ ಅವಡಾಂಡ ಇನಿ ರಾತ್ರಿದ ಬರ್ತುಂಡು ಹಾ. ನಿನ್ನ ಮಗಳೇನು ಕೊಡದ ಏನ ಇಲ್ಲ ಬುಡ್ಜಾಂಡ ಎಲ್ಲ ನಿನ್ನ ತಲೆಗಡಪೆ ಜಾಗ್ರತೆ ಕಾವೆ ತೂಕ ಓಡೆ ಹೋಗ್ಕೊಂಡು ತೂಕ ಭಟ್ರೆ ಕೊರಂದೆ ಅಂತ ತೂವಣೆ ಆಗಲಿ ಆತೆ ಯಾಂತ ರೂಪಾಯಿ ಮಗಳೇ ಕೇದಗೆ ಅಪ್ಪಯ್ಯ ಅರಸನ ಪಾತೆರ ಗಂಡಲ ಅಂದು ನಮ್ಮನ್ನು ಕಾಪಾಡುನೇ ಹ್ಮ್ ఆయనే ತತ್ವ ನಡತೇನೆ ನಮ್ಮನ್ನು ಕೆಣ್ಣಕ್ಲು ಉಂಡ ಇವರು ಇಜ್ಜಿ ಅಪ್ಪಯ್ಯ ಆಂಡ ಓ ಈ ಸಂದರ್ಭಡು ನಿನ್ನ ಜೀವನ ಚರಿತ್ರೆ ಪಣಪೆ ಮಗ ದಾದಾ ಈ ಎನ್ನ ಮಗಳು ಹಾ ನಿನ್ನನ್ನು ಸಾಂಕದನೆ ಹ್ಮ್ ಆಂಡ ಹ್ಮ್ ಈ ಎನ್ನ ಮಗಳತ್ತು ಅಪ್ಪಯ್ಯ ಇಂದೆಟ್ಟು ಒಂಜಿ ಗುಟ್ಟುಂಡು ಮಗ ದಾದಾ ಗುಟ್ಟು ಪತ್ತು ಪದಿನಾಜು ವರ್ಷಕ್ಕೆ ದುಂಬು ಹ್ಮ್ ಯಾರು ದೇವರ ಪೂಜೆಗೆ ಒಂದು ಬಂದದು ಹ್ಮ್ ಈ ದೇವಸ್ಥಾನದ ಕೆರೆಕ್ ನೀರು ಬನ್ನಾಗ ಹ್ಮ್ ಈ ಕೇತಗದ ಮುದೆಲ್ರಿ ಹ್ಮ್ ಕೇತಗ ಬಲ್ಯದ ಮುದೆಲ್ರಿ ಆ ಎಲ್ಲಿ ಬಾಲೆ ಒಂಜಿ ಬುಳ್ತೊಂದಿತ್ತನು ಹಾ ಅವಳ ಪುಣ್ಣು ಬಾಲಿ ಹ್ಮ್ ಎಂಕ್ ಮನಸ್ಸು ಕರಗಣ್ಣು ಮಗ ಹ್ಮ್ ಆ ಬಾಲೆನ ಕೊಂಡತಿ ಯಾನ್ ಸಾಂಕಿ ಹ್ಮ್ ಅಲೆ ಕೇತಗೆಂದು ಪುದರ್ಜಿ ಇದೇ ಆ ಬಾಲೆ ಮಗ ಅಯ್ಯೋ. ನಿನ್ನ ಅಪ್ಪ ಅಮ್ಮ ಏರುಂದು ಹೆಂಗ್ ಗೊತ್ತೂಜಮ್ಮ ಎನ್ನ ಕತೆ ಇಂದಿಯನ್ನ ಸತ್ಯ ಸಂಗತಿ ಒಂದು ಎನ್ನ ಕತೆನೇ ಅಪ್ಪಯ್ಯ ಅಂದ ಮಗ ಮಲ್ಲೆಜ್ಜಿ ನಿನ್ನ ಅತ್ತೆ ಅಮ್ಮಯ್ಯರ ಎಂತ ಗೊತ್ತಿಜ್ಜಿ ಆಂಡ ಇತ್ತಿನ ಸಂದರ್ಭಡು ನಿನ್ನ ನಾನು ಬುಡಿಯರ ಸಾಧ್ಯ ಇಜ್ಜಿ ನಿನ್ನ ಯಾರು ಮಗಳಿಂದೇ ಸಾಂಕದ ಬತ್ತಿದೆ ಮಗ ತಾರಸುನ ಅಪ್ಪಣೆ ಆತಂಡು ಬೋಲ್ಪಾವಡ ಅಂಡ ನಿಕ್ಲು ಎನ್ನ ಪಾತ್ರ ಗೊತ್ತಿಜ್ಜ ಅಂಡ ತಲೆ ಕಡಪು ಬಂದು ಬಂತೇರು ನಿನ್ನನ್ನು ಒರಿಪಾವನೆ ಎನ್ನ ಮುಖ್ಯ ಕರ್ತವ್ಯ ಯಾನು ಸೈತನ ಸೈಯಾಡು ಪರಬಿ ಮಲ್ಲತ್ತಿ ಈ ಒರಿಯೋಡು ಮಗ ನಿನ್ನ ಜೀವನ ಎಡ್ಡೆ ಅವಡು ಮಗ ಐಕ್ ಬೋಡಾದಿ ಒಂಜಿ ಕೆಲಸ ಮಾಡ್ಬೋದು ಮಗ ರಾತ್ರಿ ಅಣ್ಣ ಮಗ ಏರೆಗಳ ಗೊತ್ತಿಜ್ಜ ಅಂದಿ ನೀಲ ಯಾಲ ಈ ಊರು ಬುಡ್ದು ಬಲ್ತಿರ್ ಕಾವಂದ ಮಗ ಈರು ಪಂಡಿ ಲೆಕ್ಕನೇ ಕೇನು ಮಗ ವಂಚನೆ ಮಾಡ್ತದ ಕೋಪರ ಬಿಟ್ರೆ ನಿಕ್ಲೆ ರಾಜ್ಯ ಹೋಯ್ತೋದಪ್ಪ ದೋದ ನಿಕ್ಲೆ ಇಂದೇ ಬಟ್ರೆ ಬಟ್ರೆ ನಮ್ಮ ಮಗಳನ್ನ ಲೆತ್ತೊಂದು ಓಡಗೆ ಬಲ್ಪುನ ಅಂದಾಜು ಗೊತ್ತು ಅಂದೆ ಕತ್ತಿ ಉಂಡು ಪ್ರಾಣನ ತರೆ ಅಪ್ಪಯ್ಯ ಓಡೆ ಹೋಗಲ್ಲ ಆಳ್ತೋಪೆ ಅಡಗಿರ್ಪೆಯೋ ಶಿವನೇ ಕಲ್ಲಾಗಿ ನೆನೆಯುವಂತೆಯೋ ದೇವರೇ ಓ ಸರ್ವೇಶ್ವರ ಸರ್ವೇಶ್ವರೇ ಎಂಕ ಈ ಗತಿ ಆದ ಪೋಂಡೆ ಎನ್ನ ಮರ್ಯಾದೆ ದೆಪ್ಪಡ ಅಂದ ಬಂಡನ ಏನಡ ಅಯ್ಯೋ ಎನ್ನ ಮರ್ಯಾದೆ ಇತ್ತೆ ಒರಿಂಡ ಅಪ್ಪಯ್ಯ ದಣಿಕಲ ಎಂಟಂಡಿ ಬೇಲೆ ದಾದ ಬನ್ಬಿನಿ ಆ ವಿಷಯ ನನ್ನ ಉಂಡುದಾಯೋ ಇಲ್ಲದಾಯೇ ನಮ ಕೆಲಸ ಅಂಡ ಇಜ್ಜಬಣೆ ನನ್ನ ಒಳ್ಳೆ ಅಗತ್ಯ ಉಂಟಾಕಿ ಇದ್ದಿ ತತ್ತು ಬಾಕಿಡ್ದು ಬಿದಾಯ್ ಬಾಡ್ವೆ ಅಯ್ಯೋ ಶಂಕರ ದಿಕ್ಕು ದೆಸೆದ ಅಂತಿನ ಯಾನು ಇತ್ತಿನ ಒರಿಯ ಅಪ್ಪಯ್ಯಲ್ಲ ಇಂಚ ಕಳೆ ಒಂದು ಮಾನ ಕೆಟ್ಟದು ನನ್ನ ಬದುಕದು ದಾನೆ ಪ್ರಯೋಜನ ಓಡೆ ಪೋಡು ಅಯ್ಯೋ ದೇವರೇ ಎನ್ನ ಅವಸ್ಥೆನೆ ಅಂದಯ ಅರಸು ಈ ಅರಸು ಅಂತ ಪೊಡಸು ಎನ್ನ ಕಣ್ಣದುಂಬ ಇಂಚಿತ್ತಿನ ಅನ್ಯಾಯ ಮಲ್ತ್ರಿ ಅತ್ತ ಎನ್ನ ಅಮ್ಮೆರೆಗೆ ಶಿಕ್ಷೆ ಕೊರಿಯಾನ ಇಂಚನೆ ಬುಡಯೇ ಬಲ್ಲಯ್ಯ ತಂಕ ಇತ್ತಲ್ಲ ಬಲ್ಲ ಇನ್ನ ಯಾನ ಪೊಣ್ಣು ಎನ್ನ ಪೊಣ್ಣನ ಶಕ್ತಿ ಎಂಚಿನ ತೂಲ ಒಂಜಿ ಕೈ ತೂಪೆ ನಿನ್ನಡೆ ಯಾರು ಬಲ್ಲ ಅಯ್ಯೋ ಬುಡೇ ಎನ್ನ ಜೀವ ಇತ್ತನ ಬುಡೇ ಯಾನ ಬಜಿ ಪೊಣ್ಣು ಎನ್ನಡ ನಿನ್ನ ಪಾಲು ಯಾನೇ ಮೃತ್ಯು ಯಾನೇ ಮಾರಿ ಒಂಜತ್ತು ಒಂಜಿ ದಿನ ನಿನ್ನ ಜೀವಾಗ ಯಾರೇ ಪಗೆಯಾದ ಬರ್ಪೆ ಜಾಗ ನೆನಪದಿವಲ್ಲ ಯಾ ನೆನಪದಿವಲ್ಲ ಅಪಗತ ತೂವಣುಗ ದೇವರೇ ಈ ಪೊಣ್ಣ ಜನ್ಮ ಎಂಕ್ ಬೊಡ್ಚಿತ್ತುಂಡು ದಾನೆ ಮಲ್ಪೊಡು ಏರಡ ಪನಡು ಎಂಕಿತ್ತಿನಕ್ಲು ಏರುಲ್ಲೇರು ಇಂಬೆಗ್ ಸರಿಯಾಯನ ಪಗೆ ಪುಟ್ಟಡು ನಾಡ ಏರಾಂಡಲ ತಿಕ್ಕೊಡು ಪೋಪೆ ದೇವರೇನೆ ನೆಂತದು ಊರುಡು ಸಾದಿ ಒಯ್ಟಣ್ಣು ಐಟನೇ ನಡತೊಂದು ಪೋಪೆ ತೂಕೋ ನಾರಾವಿಯುಳು ಚಂದನ ಕುಮಾರ ಸತ್ಯ ಸೌಂದನು ಪೆತ ಯೋಜಿಸಿ ಮತ್ತೆ ನಿದ್ರಿಸಿದವು ಬೋಂಟೆ ದೇರೊಂದು ಬರ್ತದೆ ಕೊಲೆಯ ದಿನ ಖರೀದು ಪೋಂಡು ಅಂಡ ಯಾನ ಆಲೋಚನೆ ಮಲ್ಪನು ಕಾರಡ ಪೊಂಜು ಎನ್ನ ಕೈತಲ್ ಬತ್ತು ಬಲಮಗ ಬಲಮಗ ಅಂದೆ ನನ್ನ ಎತ್ತುಂದಿತ್ತು ಅವಿನೇ ಆಲೋಚನೆ ಮಲ್ತಂದಾಂಡ ಅಪ್ಪೆರ ಕಳೆ ಉಣ್ಣಂಚಿನ ಯಾನ ಆ ಪೊಂಜನ ಬಾಡಿದ ಬತ್ತನಂಚಿನ ಪಾತ್ರಕ್ಕೆ ಒಂಜಿ ರೀತಿ ಸಂಬಂಧ ಉಂಡು ತೋಜಿದ್ ಬರ್ಪನು ತೂಕ ಒಯ್ಕಿಲ ರಾತ್ರಿ ಆಂಡೆ ಜಪ್ಪೆ ಈಶ್ವರ ರಕ್ಷಣೆ ಮಾಡು. ಕಣಜೇದ ಕಣದಿನಲಿ ಮೈದೋರಿಗರುಗಿದವು ಜಗಲದಿ ಮೈರೋರಿ ಅರುಗಿದವು ಮಲಗಿರುವೆಯಾಗೆ ಮಲಗಿರುವೆಯಾಗೆ ನೀ ವೀರ ನೀ ಏಳು ಮಲಗಿರುವೆಯಾಗೆ ನೀ ವೀರ ನೀ ಏಳು ವೀರ ಎದ್ದೇಳು ವೀರ ನೀ ಏಳು ನಿನ್ನ ಕುಲಗಳ ದುರ್ವಿಧಿಯ ನೋಡು ಏಳು ನಿನ್ನ ಕುಲಗಳ ದುರ್ವಿಧಿಯ ನೋಡು ಏಳು ಏಳು ಎದ್ದೇಳು ಮಲಗಿಗೆ ಏಳು ಗಲಜಿ ಜಗಲಜಿ ನರಿ ಮೈನೋರಿ ಮಲಗಿರುವೆ ಯಾಕೆ ಏಳು ಎದ್ದೇಳು ಏಳು. ಬಾಲೆ ಚಂದನ ಸುಖ ನಿದ್ರೆ ಮಲ್ತೊಂದುಲ್ಲ ನಮಗ ಇಂದು ಜೆತ್ತದಿ ಪೊರ್ತು ಕಳೆಯುವನ ಪೊರ್ತತ್ ಮಗ ನಿನ್ನ ಹಿರಿಯಕಲ್ನ ಕತೆ ನಿಕ್ಕು ತೆರಿವಾ ಅವ ತೂಲ ನಿನ್ನ ಅಮ್ಮೆ ಈ ಊರದ ಅರಸು ಸೂರ್ಯವರ್ಮೆ ಅತ್ತಬ್ಬ ಕಳಸದ ಅರಸು ಮಂಜವೇ ಕಾಜವೇರಿ ನಿನ್ನ ಅಮ್ಮೆರಿ ರಾಜಬಾರಿ ಪನ್ಪುಣೆ ನಿನ್ನ ಅಮ್ಮೆರಿ ನಿನ್ನ ಸೆರೆಟ್ ಬಾರ್ದೆ ನಿನ್ನ ಅಪ್ಪೆ ಮಾದಕ್ಕ ಮರಳು ಪತದು ಊರೂರು ತಿರುಗೊಂದುಲ್ಲ ನಿನ್ನ ತಂಗಡಿ ಕೇದಗೆ ರಾಜಬಾರಿನ ತಂತ್ರೊಡು ಹಾಳಾದ ಊರೂರು ತಿರ್ಗೊಂದುಲ್ಲಲ್ ಮಗ ಪೋ ನಿನ್ನ ಅಮ್ಮನ ಸೆರೆ ಬಿಡ್ಪಾವು ನಿನ್ನ ಅಪ್ಪನ ಮರಳು ಬಿಡ್ಪಾವು ನಿನ್ನ ತಂಗಡಿನ ಕಷ್ಟವನ್ನು ಪರಿಹಾರ ಮಲ್ಪು luck luck luck. ದಾದಂದು ನೆಮ್ಮದಿರಿ ಜೆತ್ತಿತ್ತು ನಾಂಡ ಕನಟ್ ಈಶ್ವರ ದೇವರ ಬತ್ತು ಪಣ್ಣಂಚಿನ ಪಾತಿರ ನು ಪೂರ ಸತ್ಯನ ಒಂಜಿಗಳಿಗೆ ಕನ್ನಡದ ದೂರ ಆಣನಾಂಡ ಎನ್ನ ಅಪ್ಪಾಜಿ ಸೂರ್ಯವರ್ಮೇರೆ ಓಡೆ ಪೋಯ ಮಗ ಓಡೆ ಪೋಯ ಮಗ ಅಂದು ಲೆತ್ತೊಂದಿಪ್ಪೇರೆ ಮಂಜೆ ಕಾಜವೇರೆ ನಮ್ಮೇರೆ ಅಪ್ಪಗ ಮೇರೆ ನನ್ನ ತಾಂಕಿನಾರ ದಾಯ ಇಂಚಪುರ ಅವನುಂಡು ಇಂಚನೆ ಇಪ್ಪಾಡೆ ಬುಲ್ಪಾಂಡೆ ಮರ್ತ್ಯಾದ ತಿರುಗೊಂದಿಪ್ಪನಾರ ಎನ್ನ ಅಪ್ಪೆಂದು ತೆರೆನೆಡ್ದು ಬೊಕ್ಕ ಆರಿನ ಆರಿನ ಆಯ್ನಾತ್ ಬೇಗ ನಾಡ್ದು ಬತ್ತಡು ಎನ್ನ ಅಮ್ಮೆರ ಸೆರೆ ಬಿಡ್ಪಾವಡು ಎನ್ನ ಮೋಕಿದ ತಂಗಡಿನಿ ಅಲ್ಲಿ ಎತ್ತನೋಡು ಮೂಲಂತದ ಪಾತಿರದ ಪೊರ್ತಿದೆಪ್ಪನ ಸರಿಯತ್ತೆ ಎನ್ನ ಅಪ್ಪೆನ ನಾಡದು ಪೋಪೆ ದುಃಖ ಎನ್ನ ಮೋಕಿದ ತಂಗಡಿನಿ ಎತ್ತಂದು ಬರಡು ಅಲ್ಲಿಗೆ ನೆಮ್ಮದಿದ ಜೀವನ ಕೊರಡು ಪೋಪೆ ಓಲೇರ ನಾಡನು ಪೋಪೆ. ಆ ಅಮ್ಮ ದಾಯಮ್ಮ ದೂರ ತೊಂದರೆ ಬಲೆ ಬಲೆ ಅಮ್ಮ ಈರ್ನ ಮೋಕಿದ ಮಗಿಯಾನ ಚಂದನ ಕುಮಾರಿ ಬಲೆ ಅಮ್ಮ. ಪೋ ಪೋ ಮುಟ್ಟಡೆ ನಾನು ತಾಯಮ್ಮ ಏನ ಮಗೆತ್ತು ಯಾನೀರ್ನ ಮಗಿಯಮ್ಮ ಯಾನಿನ ಅಪ್ಪೆಲತ್ತು ದಾಯತ್ತು ಎಂಗು ಜೋಕುಳೆ ಇಜ್ಜಿ ಅಯ್ಯೋ ಎನ್ನ ರಡ್ಡು ಜೋಕುಲು ಸೈತೇ ಪೋತ ಅಮ್ಮ ಮಣ್ಣು ಮುಕ್ಕುಳದೇ ಪೋತ ಈರ್ನ ಬಾಯಿ ದಿಂಚಿನ ಪಾತಿರ ಬರ್ರ ಬಲ್ಲಿ ಪೋಪೋ ಅಮ್ಮ ಈರ್ನ ಸ್ಥಿತಿ ಎಂಚಿನ ಉಂಡು ಇಂಕೆ ಎಡ್ಡಿರೆ ಗೊತ್ತುಂಡು ಅಂಡ ಮಗಿ ಹತ್ತು ಮಣ್ಣ ಪಾತಿರ ಕೇಣಿಂಚಿನ ತಾಳ್ಮೆ ಎಂಕಿಜ್ಜಿ ದೇವರೇ. ಬಲೆಮ್ಮ ಬಲೆ ಪೋಯಮ್ಮ ಪೋಲಯ್ಯ ಮುಟ್ಟಡೆ ನಾನು ದೂರ ಪೋ ಏ ಹಾ ಎನ್ನ ಜೋಕುಳು ಸೈತ ಪೋತ ಏನ ಮಗೆತ್ತು ಯಾನಿನ ಅಪ್ಪೆತ್ತು ಪೋಪನಜ್ಜನ ಪೋ ಪೋ ಜೋಕ್ಲೇನು ಕಳೆ ಉಣ್ಣಂಚಿನ ಆರು ತರೆ ಸರಿಜ್ಜ ನಿಂಚೆ ಪುಣಗಾರೆ ನೆಮ್ಮದಿದ ಪಾತ್ರೆ ಪಡೆದು ಲೆತ್ತದು ಪೋಡೆ ನಿನ್ನ ಕರ್ತವ್ಯ ತುಕ ಲೆತ್ತದು ಬೋಪೆ ಬಲೆ ಅಮ್ಮ ಅಯ್ಯೋ ಬಲೆ. ದೇವರೇ ಎಂಕೇರ್ಲ ದಿಕ್ಕಿಜ್ಜೆ ಎಂಕ್ ಬರ್ತಿಜ್ಜೆ. ಆ. ಮಡಿವಿಗೆ ಮಗಾರಿಲ್ಲ ಹೋಗದಿ ಬಡವನಾದಗೆ ಪಾದಗಳಿಯುತ ನಡವಿಗೆ ಮಗಾರಿಲ್ಲ ಹೋಗಲಿ ಪೊಡವಿಜಲಿ ಬದುಕಿದೆ ಕೊಡವಿಜಲಿ ಬದುಕಿರುವೆ ತುಂಬದೆ ಒಡೆಯನಾವು ಬಡವಿನಾದಗೆ ಪಾದಗಳೆಯುವ ಆ ಸ್ವಾಮಿ ಕಳಸೇಶ್ವರ ಎನ್ನ ಈ ಜೀವನ ತೂದು ನಿಕ್ಲಾ ಸಮಾಧಾನ ಆಪುಂಡೆ ಒಂಜಿ ಪೊಣ್ಣು ಪುಟ್ಟನಗ ಪೆದ್ದಿನ ಅಪ್ಪೆ ಅಮ್ಮೆ ಇಪ್ಪೇರು ಮದಿ ಮೇಲೆ ಹಿಡಿದು ಕೈ ಪತ್ತಿನ ಕಂಡನ ಇಪ್ಪೆ ವೃದ್ಧಾಪ್ಯಡು ಜೋಕುಲು ಇಪ್ಪೇರು ಆಂಡ ಎಂಕ್ ಇಲ್ಲು ಅವು ಎನ್ನ ಪೆದ್ದಿನಕ್ಲು ಏರು ಎನ್ನ ಕಂಡನಿ ಏರು ಓಲ್ ಇಪ್ಪಡು ಎಂಚ ಬದುಕೊಡು. ಓ ಬಲಾತ್ಕಾರಗೂ ತಿಕ್ಕದು ಎನ್ನ ಶೀಲನು ಯಾನು ಕಳೆವನ್ನಾತಂಡು ನನ ಯಾನು ಬದುಕುನೈಕಲ ಅರ್ಥ ಉಂಡು ಬದುಕಿಯರ ಬಲ್ಲಿಂದ ಎನ್ನುಂಡ ಎನ್ನ ಆಯುಷ್ಯ ಮುಗಿದುಂಡ. ಅಯ್ಯೋ ದೇವರೇ, ಯಾನು ಓಡೆಗೆ ಪೋಡು ಈ ಸಂಕಟನು ಏರಡ ಪನಡು ಏರಡ ಪನಡು. ಅಪ್ಪೆ ಏರು ತಂಗಿ ಕನಸಿಲಿ ಕಳಶೇಷ ಉರೆದ ಕೆನಗೆ ಮರೆಯ ಮಾತಲ್ಲ ಮರೆಯ ಮಾತಲ್ಲ ಮರೆ ಅಬಲಿ ನೀ ನಮಗೆ ತರಳೆ ನೀದಿಟ ತಂಗಿ ಕನಸಿ ದೇವೇರ್ ಪಂಡ ಪಾತೆರ ಸತ್ಯ ಅಪ್ಪೆ. ಏನವು ಏರು ಮುಟ್ಟ ಬರಡ ದೂರ ಅಂತು ದಾಯಪ್ಪೆ. ಯಾನ ಆಣ ಜಾತಿನೇ ನಂಬುಜಿ ದೂರ ಅಂತು ಮುಟ್ಟ ಬರಡ. ಆಣ ಜಾತಿನ ಮಾತೆರಲು ಒಂಜೇ ಸಾಲಿಗೆ ಸೇರ್ಸವರ್ಚಿ. ನಿನ್ನ ಅಮ್ಮೇರ್ಲ ಆಣತ್ತ, ನಿನ್ನ ಅಣ್ಣ ಇತ್ತು ನನ್ನ ಅಣ್ಣೆಲ ಆಣತ್ತ. ಏರ್ಲ ಇಜ್ಜಿರಿಂಗ್ ಏರ್ಲಜ್ಜಿಂದ ಈ ತೆರಿಯ ನೋಡ್ಚಿ ನಾ ನಿನ್ನ ಪಾಲ್ದ ಅಣ್ಣೆಯಾನ ಅಣ್ಣೆ ನಿನ್ನ ಅಣ್ಣೆಯಾನ ಅಂಚಂಡ ಈ ನಿನ್ನ ಪುದರ್ ಯಾನು ಕೇದಗಿ ನಾಡ ಕೇದಗಿ ಎನ್ನ ಮೋಕಿದ ತಂಗಡಿ ಏರು ಅಂದೆ ಎನ್ನ ಪುದರ್ ಚಂದನ ಕುಮಾರ್ ಎಂದೆ. ಅವೇರು ನಿನ್ನೊಟ್ಟಿಗೂ ಎನ್ನೊಟ್ಟಿಗೆ ಇಪ್ಪು ಎನ್ನಪ್ಪೆ ಎನ್ನಪ್ಪೆ ಬಂಡ ನಿನ್ನಲ ಅಪ್ಪೆ ಅಪ್ಪೆ ಅಂದೆ ಎನ್ನಣ್ಣೆ ಅಂದೆ ಸತ್ಯ ಪಾತೇರ ಮಂಜೆ ಕಾಜೆವೇರ್ನ ಮೋಕೆದ ಜೋಕ್ಲು ನಮ್ಮ ಇರುವೇರು ಜೋಕ್ಲೇನ ಕಳೆಯೊಣ್ಣಂಚಿನ ನಮ್ಮ ಅಪ್ಪೆ ವೆತ್ತೆಟ್ಟು ಮರ್ತಿಯಾದ ತಿರ್ಗೊಂದಿತ್ತೀರಿ. ಅಯ್ಯೋ ಆರೊಂಜಿ ಸಮಯಡು ಅಪ್ಪೆಂದು ಪಂಡನಲ್ಲ ಅತ್ತಂದು ಪಂಡದ ದಂಟದ ಪೋಯಿ ನಂಚಿನ ಮಗೆಯಾನು ಆಂಡ ಈಶ್ವರ ದೇವರು ಕನಟ್ಟ ಬತ್ತದ ಮಗ ನಿನ್ನ ಅಪ್ಪೆ ಇಂಚ ಮರ್ತಿಯಾದುಲ್ಲೇರು ಅರೆನ್ ಲೆತ್ತಂದು ಬಲ ನಿನ್ನ ಪಾಲ್ಗೆಡ್ಡೆ ಅಪ್ಪು ನಿನ್ನ ತಂಗಡಿಂಚ ಮಾನ ಕಳೆಯುವಂದು ದಿಕ್ಕದಾಂತ ತಿರ್ಗೊಂದುಲ್ಲಾರಂದು ಪಂಡೇರು. ಆರ್ನ ಪಾತೆರ್ ನಂಬಿನಂಚಿನ ನಿಕ್ಲೆ ನಿರ್ವೇರೆಲ್ಲ ನಾಡ್ರೆಂದು ಪಿದಾಡಿ ಬಾಲೆ ತಂಗಡಿ ದಾಯಿ ದೂರ ಅಂತ ಬಲಪ್ಪೆ ಅಣ್ಣ ಬಲಪ್ಪೆ ಅಣ್ಣನ ಅಣ್ಣ ಬಾಲೆ ಅಂದಣ್ಣ ನಿನ್ನ ಪಾತೆರನು ನಂಬುಯಾನು ಏನನು ತಾಂಕಿನ ನಪ್ಪಯೇ ಎಂಕಿ ಕತೆನು ಪಂಡದಿತ್ತೇರು ಕಳೆ ಉಂಡೆ ಏನು ಮಾತೆಲ್ಲ ಕಳೆ ಉಂಡೆ ಎನ್ನ ಸ್ಥಿತಿ ನಾನೇನು ನಿಕ್ಕ ತೆರೆದುಂಡತ್ತ ಮಾತೆಲ್ಲ ತೆರೆಯುಂಡೆ ನಾನಾರ ಎನ್ನ ಬಾಯಿಡ್ದು ಕೇನಡ ಅಣ್ಣ ಎಂಕ ಅಣ್ಣೆ ಎಂಕ ಸ್ವರ್ಗ ತಿಕ್ಕಿಲೆ ಕಾಂಡು ಎಂಕ ಭಾಗ್ಯ ತಿಕ್ಕಿಲೆ ಕಾಂಡು ಪೋಯಿ ನಿನ್ನ ಮಾನಲ ಎಂಕ ತಿಕ್ಕೊಡು ನಂಡ ಎಂಕ ಅನ್ಯಾಯ ಮಲ್ತಿನ ಮೂರ್ಖಗ ಈ ಪ್ರತೀಕಾರ ಮಲ್ತದೇ ಕರಿಯೋಡು ಅಪ್ಪೆ ಅಮ್ಮ ಅಮ್ಮ ತಂಗಡಿ. ತಂಗಡಿ ಎನ್ನ ಪಾಲ್ಗೆ ಈ ಮಾತ್ರ ವರಿದಿನಿತ್ತೆ ನಿನ್ನ ಮಾನ ಪೋಯಿ ನಡೆದು ಬೊಕ್ಕ ನಿನ್ನನೆ ಬುಡ್ದು ಯಾನ್ ಈತನಟ ವರಿದಿತ್ತನಲ್ಲ ಯಾನ್ ಸೈತಿರೇಕ ಇನ್ನು ನಿನ್ನ ಪಾಲಿಗೆ ಯಾನ್ ತಿಕ್ಕಿಯನ್ನಾಂಡಲ್ಲ ಈ ವರಿದಿಪ್ಪರ್ನಾಂಡ ಕಳಸದ ಅರಸ್ವಾಯನಂಚಿನ ಆ ಕಾಜವನ ఆయన ರಾಜಬಾರಿನ ತಲೆಕರ್ತು ಜಿನ್ನಾಂಡ ಎನ್ನ ಮನಸ್ಸಿಗೆ ನೆಮ್ಮದಿಜ್ಜಿ ದಾ ನಮ್ಮ ಇರುವೇರ್ಲು ಒಟ್ಟಾದ ಪಿದಾಡು ನಾನು ದುಂಬು ಎನ್ನ ತಾಂಕಿನಕ್ಕೆ ನೆನ್ನ ಪಾಲದ ದೇವೇರಿ ನರಸುಲ್ಲೇರು ನಾರಾವಿದ ಅರಸುಲು ಆ ರೀತಿ ನಡೆಪೋದು ಸತ್ಯ ಸಂಗತಿನ ಮಾತೆಲ್ಲ ತೆರಿಪದು ಆರಡ ಬೆಂಬಲನ್ನು ಗೆತ್ತೊಂದು ಐದು ಬಕ್ಕ ನಮ್ಮ ಕಳಸ ಪೋಯ್ ದುಂಬ ತಾರೀತಿ ನಡೆಪೋಯ್ ಅಪ್ಪೇನು ಪಾತೇರ್ಪಂಡ ನಮ್ಮ ಮೋನೆನೆ ತೂಪೆರತ್ತಂದೆ ವಾ ಉತ್ತರಲ ಕೊರಪುಜರು ಈ ಪೊರ್ತುಡು ಪಾತೇರ್ಪವನೆ ಬೊಡ್ಚಿ ನಮ್ಮ ಇರುವೇರ್ಲ ಸೇರಿದ ಅಪ್ಪೆಲ್ಲ ಲೆತ್ತಂದು ಪೋಯಿ ಅಣ್ಣಾಡೆಗ. ಚಂದ್ರಕುಮಾರ ಅಪ್ಪಾಜಿ ಏರಿಯೊಂದು ಏರೇನ್ ಲೆತ್ತೊಂದು ಬತ್ತ ಸತ್ಯ ಈ ಕೇಣಂಚಿನ ಪಾತ್ರೆಗೂ ಸರಿಯಾನಂಚಿನ ಉತ್ತರ ಕೊರಿಜಿನ ನಾನು ತಪ್ಪುಗಾರೆ ಅಪ್ಪೆ ಅಂದೆ ಆನೆ ದಿನಟ್ಟು ಕಾಡುಗೆ ಪೋಯಿನಪ್ಪಗ ಒಂಜಿ ಸತ್ಯ ಸಂಗತಿ ನಾನು ಎರಡು ದೆಂಗದಿದ್ದೆ ಎಂಚಿನೆಯ ಇಂದೆ ಮೂರು ಉಂತುನಾರನ್ನೆ ಮಿತ್ತು ತಿರ್ತು ತೂಂದುಲೇರಿ ಅಂದೆ ಎಲ್ಲೆರೆ ಪಂಪುನಾರ ತರ ಸಮಾಜಿಂದೆ ಪನೊಲ್ಲಿ ಆರ್ ಎನ್ನ ಅಪ್ಪೆ ತೂಂಡ ಗೊತ್ತಾಗುಂಡು ಮರ್ತಿನ್ಲೆ ತಂದು ಬತ್ತ ನಿನ್ನ ಅಪ್ಪೆ ಅಂದೆ. ಪೊಣ್ಣ ಜಾತಿನ ತುಂಡ ಅಪ್ಪೆಂದು ಪಣೋಡು ಎಡ್ಡೆ ಸಂಸ್ಕಾರ. ಈರೇ ಪಣದು ಕೊರ್ನ ಪಾತೆರ ಆಂಡಂದು ಜನ್ಮ ಕೊರ್ನಂಚಿನ ಅಪ್ಪೆಂಕ್ ಜನ್ಮ ಕೊರ್ನ ಅಪ್ಪೆ ಈರು ಕತೆನೇ ದೆಂಗದಿದಿತ್ತಾರೆ ಆಂಡ ದೇವೇರ ಎಂಕ್ ಮಾತೆಲ್ಲ ತೆರಿಪಾಯಿರೆ ಎಂಚಿನಯ ಯಾನೀರ್ನ ಸಾಂಕದನ ಮಗೆತ್ತಿ ದೇವೇರೇ ಪಂಡೇರ ಅಂದೆ ನರಮನೆ ಪಣೇರ ಬಲ್ಲಿಂದತ್ತು ಏರ್ಲ ಪಣೇರ ಬಲ್ಲಿಂದ ಯಾನ ಕಟ್ಟಪ್ಪಣೆ ಮಲ್ತೆ ಅಂಚಾದ ಏರ್ಲ ಪಣತಿಗೆರೆ ಈತ ಪಣ್ಣಾಗ ಯಾನ್ಲ ಒಂಜಿ ಸತ್ಯಂ ದಿನಡ ಪಣೋಡು ಎಂಚಿನ ವಿಷಯ ಮಾತ ಒಂಜತ್ತು ಒಂಜಿ ದಿನ ಪಿದಾಯಿ ಬರೋಡು ಐಕ್ ಕಾಲ ಬರೋಡು ಒಂದು ಅರ್ಥ. ಮಗ ಎಂಕ ಜೋಕ್ಲಿಜ್ಜಿ ಈ ಬತ್ತಿ ಬೊಕ್ಕ ಯಾನ ಅಮ್ಮೆ ಆಂಡ ಸತ್ಯಗುಲ ನಿನ್ನ ಅಮ್ಮೆ ಯಾನ ಅತ್ತು ಈ ಕಾಡದಾಕ್ಲಿಗೆ ತಿಕ್ಕದಿನ ಬಾಲೆ ಎಂಕ ಕಣತ ಕುರಿಬೊಕ್ಕ ಯಾನ ಸಾಂಕದ ಮಲ್ಲೆ ಮಲ್ತೆ ಅಪ್ಪಗಂಡ ಈ ಏರನ್ನ ಎಂಕ ನಿಜವಾದ ಗೊತ್ತಿಜ್ಜಿ ಈ ಈತ ಪಣ್ಣಾಗ ಅವಲ ಗೊತ್ತು ಪಡತ್ತ ಏರಿಯ ಈ ಯಾನೆ ಮಂಜಯ ಕಾಜವೇರ್ನ ಮೋಕೆದ ಮಗೆಯಾನ್ ಕಳಸದಾರ ಸುಳು ಮಂಜಯ ಕಾಜವೇರಿ ಅರ್ ಒಳ್ಳೆರಿಂದ ಇಜ್ಜತ್ತಯ್ಯ ಆರೇನು ಸೆರೆಮನೆಟ್ಟು ಪಾಡ್ದಿರಿ ಅಂದ ಅಂದೆ ಈ ಜೈನರ ಜಾತಿಡಿ ಎಂಚೆಂಚಿನ ಮಾತ ಪುಟ್ಟನೊಂದು ಏನು ಸರಿ ಇಟ್ಟು ಬಾಡ್ನ ರಾಯಭಾರಿ ಇತ್ಯಾರನ 60 ರಾಜ್ಯಭಾರ ಮಲ್ಪೇವಳು ರಾಯಭಾರಿ ಸೆರೆಮನೆಟ್ಟು ಪಾಡ್ದನೆ ಅಯ್ಯನ ಅಂದೆ ಆತೆತ್ತು ಇಂದೆ ಮೂಲುಂತು ನಾಲೆನ್ನ ತಂಗಡಿ ಕೇದಗೆಂದ ಅಲ್ಲ ಪುದಾರೆ ಆಲ ಮಾನಪೋದು ಗತಿದಾಂತೆ ಉಲ್ಲಾಲೆ ಏರೆಡ್ದು ರಾಯಭಾರಿ ದಾತ್ರನೇ ಆ ಸ್ಥಿತಿ ಬತ್ತಲೆ ಎಲ್ಲ ಪಾಪಿ ಈತಲ ಮಲ್ತಿನ ಈತ ಅನ್ಯಾಯ ಮಲ್ತನಂಚಿನ ఆయన ಎದುರಿಸವಡನ್ಪ ಆಸೆ ಇಂಕೊಂಡು ಎನ್ನ ತಂಗಡಿನ ಮಾನಪೋಯಿನಿಗೆ ಸರಿಯಾನಿಚಿನ ಸ್ಥಾಸ್ತಿ ಮಲ್ಪಡನ್ನು ಆಸೆ ಉಂಡು ಈ ರೈకి ಬೆಂಬಲ ಕೊರಿಯರ್ನಾಂಡ ಕಳಸದ ಊರಿಗೆ ಪೋಡನ್ನು ಆಸೆ ಉಳ್ಳೆ ದಾದೇರ್ನ ಅಭಿಪ್ರಾಯ ಮಗ ಗತಿ ಜಾಂದಿನ ಒಂಜಿ ಬಾಲೇನ ಸಾಂಕದೆಂದು ಇತ್ತೆ ಹೆಣ್ಣೊಂದಿತ್ತೆ ಇತ್ತೆ ಒಂಜಿ ರಾಜಕುಮಾರನೇ ಸಾಂಕದೆಂದ ಆಡಾಗ ಇತ್ತೆ ಎಂಕ್ ಸಂತೋಷ ಉಂಡು ಈ ಎನ್ನ ಮಗೆ ಅಂದು ಯಾನು ಸಾಂಕದಿನ ಮಗೆ ಅಂದು ಆಂಡ್ ನಿನ್ನ ಅಮ್ಮೆ ಯಾನು ಅತ್ತಂದು ಮಡ್ಪಿನ ಸತ್ಯ ನಿಕ್ಕು ಗೊತ್ತಾಯ್ಬೇಕ ನಿನ್ನ ಅಮ್ಮನ ಬುಡುಗಡೆ ಮಡ್ಪಿನ ನಿನ್ನ ಕೆಲಸನೇ ಆದುಂಡು ಸೈನ್ಯ ಪತ್ತೊಂದು ಪೋಲ ಈ ಎಪ್ಪಿದಾಡು ಅಗತ್ಯ ಪುಡ್ನ ಎಂಕ್ ಪಂಡುಗಳ ಪೋಡು ಯಾರನ್ನ ಪಿರ ಹೊಡೆದು ಬರ್ಪೆ ಅಪ್ಪಾಜಿ ಪ್ರಾಯ ಸಂದನಂತಿನ ಈರು ಬರಡೈನ ಜಗದ್ದಜ್ಜಿ ಈ ಬೆಂಬಲನ್ನು ಕೊರಿಯರ್ನ ನಾಯನಾಥ್ ಬೇ ಕಳಸಬಹುದು ಎನ್ನ ಅಪ್ಪಾಜಿನ ಸೆರೆಯನ್ನ ಅನ್ಬಿಡ್ಪಾವೆ. ಸತ್ಯಗೂ ಏಪಲ ಜಯ ಉಂಡು ಧರ್ಮಗೂ ಏಪಲ ಜಯ ಉಂಡು ಜಿನೇಶ್ವರೇ ನಿಕ್ಲಿಗೆ ಎಡ್ಡೆ ಮಲ್ಪಾಡು ನೆಕ್ಲು ಮೂಳೆ ಉಪ್ಪಾಡು ಈ ಪಲ ಎಂದು ಯಾನ ಪಿರ ಬರ್ಪೆ ಈ ಪೊಣ್ಣು ಪಿದಾಡ್ ನೋಡಿಯ ಅಂದ ಸ್ವಾಮಿ ಯಾನ್ಲ ಪೋದ್ ಬರ್ಪೆ ಎಂಕಲ ಪೋಡುಂದು ಆಸೆ ಉಂಡು ದಾಯಂದ ಪಂಡ ಈರನ ಪಾತೆರಡು ಅರ್ಥ ಉಂಡು ಧರ್ಮ ಉಂಡು ನಮ್ಮ ಪ್ರಾಯಡು ಎಲ್ಯಾಕ್ಲಾದಿಪ್ಪು ಆಂಡ ಸತ್ಯ ಧರ್ಮನು ದೆರ್ಪೆರ ಕೇನಿಯರ ಏರೆಗ್ಲ ಪ್ರಾಯ ಮಲ್ಲೆತ್ತು ಎಲ್ಯಾಕುಲಂಡಲ ಮಲ್ಲ ಪಾತೆರನು ಪಾತೆರು ಎಂಕ್ಲ ಆಯನೊಟ್ಟು ಯಾನ್ಲ ಪೋಪೆ ಅನ್ಯಾಯ ಮಲ್ತನ ಮೂರ್ಖನ ವಿಚಾರಣೆ ಮಲ್ಪೆರ ಎನ್ನ ದುಂಬುಡೆ ಆವಡು ಅನ್ಪಿನ ಆಸೆ ಎಂಕ್ ಯಾನ್ಲ ಬರ್ಪೆಣ್ಣ ಲೆತ್ತಂ ಪೋಲೆ ನನ್ನ ಜಾಗ್ರತೆ ತಂಗಾಡಿನ ಲೆತ್ತೊಂದು ಪಾಪ ಎಡ್ಡೆಡು ಬಲ್ಲೆ ಬೇಗ ಗೆಂದುದು ಪಿರ ಬರ್ಪೆಂಕ್ಲು. ಅಂದ ಗುರ್ತ ತಿಕ್ಕೊಂಡ ಗುರ್ತ ತಿಕ್ಕಾದಿದ್ದಾನೆ ಒಂಜಾಣತ್ತೇನ ಅಣ್ಣೆ ನಿನ್ನ ಊರಡೆ ನಿನ್ನ ಮನ್ನಡುಂತದು ಧೈರ್ಯ ಎತ್ತಿದೆ ಕೇಳೋದಿಲ್ಲ ಅನ್ಯಾಯ ಮಲ್ತಾರ ಚಾಂಡಾಲ. ಊರ್ನಾಳಂತಿನ ಅರಸು ಸತ್ಯ ಧರ್ಮ ನೀತಿರ ಬದುಕೆರೆ ಗೊತ್ತುಬೋಡು ಪೊಣ್ಣನ ಶೀಲಗೂ ಬೆಲೆ ಕಟ್ಟರವಲ್ಲಿ ಎನ್ನ ತಂಗಡಿನ ಶೀಲನ್ನು ಹಾಳು ಮಲ್ತದೆ ಆಲನ ಧಿಕ್ಕಾರ ಮಲ್ತ ಆತ್ಯತಿ ನಿನ್ನ ಅಹಂಕಾರಡಿ ಮೇರೆ ಒಂದಿಲ್ಲ ನಿನ್ನನ್ನು ವಿಚಾರಣೆ ಮಲ್ಪೆರೆ ಬಡದ ಬೈದನೆ ಚಂದಯ ಕುಮಾರ ಯಾನ ಎನ್ನ ಅಮ್ಮೆರನ್ನ ಸೆರೆಮನೆ ತೀರ್ದ ನಿನ್ನ ತರೆಗರ್ತದೆ ಎನ್ನ ಅಮ್ಮೆರನ್ನ ಸೆರೆ ಬಿಡುಪಾದು ಎನ್ನ ತಂಗಡಿನ ಮಾನವ ಬೀಲ ಬರ್ಪಯಾನ ನಿನ್ನ ಅಮ್ಮನ ಸೆರೆಟದಿಲ್ಲಕ ನಿನ್ನಲ್ಲ ದೀವೆ ಏರಿ ಅವು ಈ ಕನಟು ಕಟ್ಟಿನ ಎನ್ನೇನು ಅಂದ ಅದೇ ಅದೇ ಇದು ಬಿಂದದೆ ಎಂಚಿನ ದಾನ ಮಲ್ಪಾಯಿ ಮೂರ್ಖನ ನಿನ್ನ ಎನ್ನ ಉಡಲ್ನ ಪೊತ್ತು ನಾ ಜ್ವಾಲೆ ನನಲ ತೆಕ್ಕದ ಬತ್ತಿಜಿಯ ಆನಿ ನನ್ನ ಪೆಟ್ಟು ಹಾಕದು ಪಿದಾಯಿ ಪಾಡ್ಯನ ಎಂಕ್ ಪ್ರತೀಕಾರ ಮಲ್ಪೆರ ಸಾಧ್ಯ ಆತಿಜಿ. ಐಕಾತ್ರೆ ನನ್ನ ಅಣ್ಣನ ಸೇರ್ಸ ಒಂದು ಬೈದೇನಿ. ಅಂದ? ನಿನ್ನ ತಂಕ ಉಂಡ ನಿಗಂತ ಸಾಧ್ಯ ಉಂಡ ಲಡೈ ಮಲ್ಪೆರ ಬಲ್ಲಯ್ಯ. ಅಯ್ಯೋ, ಕುಂದೆಂಚಿನ ಕತೆ. ಎಂಕ್ಲು ಲಡೈ ಮಲ್ತಂದಿಪ್ಪನಾಗ ಆಯನೇ ಬಿಸತ್ತಿ ಬಾಡ್ದ ಆಯನೇ ಸೈತೊಂಡೆತ್ತ. ಛೇ, ಈತ ಮಾತ ಆಯನೆ ದಾಯಗೋಸ್ಕರ ಎನ್ನ ಮಾನ ಪೋಯಿ ಹಿಡ್ದರ ಕಾರಣಗು, ಎನ್ನ ಅಪ್ಪಯ್ಯನ ಕೆರಿಯರ್ ಮನ್ಪನ ಕಾರಣಗು ಯಾನ್ಲ ಲಡೈ ಮಲ್ಪೆರ ದುಂಬು ಬತ್ತೆ. ಎನ್ನ ಶೀಲ ಪೋತಿನೆ ಪೋತುಂಡು. ಶೀಲಾ ಶೀಲಾ ಶೀಲಾ, ಈ ಪೊಣ್ಣು ಜನ್ಮನೇ ವ್ಯರ್ಥ. ಯಾನು ನನ್ನ ಬದುಕದ ಒರಿಂಡಲ ಒಂದೇ ಸಮಸ್ಯೆ ನಿತ್ಯ ಎಂಕು ಕಾಡೊಂದು ಇಪ್ಪುಂಡು. ಈ ನಿಯತ್ತು ಎಲ್ಲೆ ಎಲ್ಲೆತ್ತಡ ಬುಕ್ಕೊಂಜಿದಿ ನಾವು. ಎನ್ನ ಶೀಲ ಪೋಯಿನದ ಬಗ್ಗೆ ಸಮಾಜಕ್ಕೆ ಯಾನು ಎಂಚ ಉತ್ತರ ಕೊರಡು? ಯಾನು ಬದುಕದಲ ಪ್ರಯೋಜನ ಇಜ್ಜಿ. ಏರೆಗಾತ್ರ ಬದುಕೊಡು? ಏರ್ಲ ಎನ್ನ ಮಿತ್ತ ಆಸೆ ಮಲ್ಪಡ್ಚಿ. ಏರೆಗಲ ತಿಕ್ಕಾಯಾನು ಈ ಕತ್ತಿನ ದೆತ್ತದ ಎನ್ನ ಉಡಲ್ಗೆ ಪಾಡ್ದೆ ಯಾನ್ಲ ತೈಪೆದು. ತಂಗಡಿ ಇದಾದ ಮಲ್ತೊಂಡಪ್ಪೆ, ನೀನನ್ನು ಒರಿಪಾಡೋಣ ಪ್ರಯತ್ನಡು ಯಾನು ಈತ ಪೂರ ಬೇಲೆ ಮಲ್ತೆ. ಆಂಡ ಏನನ್ನು ಬಿಡ್ದು ದೂರ ಏನ ಆಂಡ ಇಂಕ್ ನನ್ನ ಒರಿದಿನ ಆರು ಆರು ವರಿ ಮಾತ್ರ ಸೆರೆಮನೆಟ್ಟುಳ್ಳೇರಿ ಎನ್ನ ಅಪ್ಪಾಜಿ. ಆರೇನು ಬಿಡುಪಾದೆ ಅಪ್ಪೆಲ್ಲ ಲೆತ್ತೊಂದು ಪೋಪೆ ತಕೋ.